ನಾಟೋನುವೆ ಏನಿಗಲ ಎಡ್ಡೆಂತಿನೆನು ಕೊರುಲೆಂದು ನಾಟೋನುವೆ ಓ ಆನೆ ಮೋನೆದ ಸ್ವಾಮಿಯೇ ಸಿರಿಪಾದ ಸುಗಿತೊನ್ವೆ ದುಂಬು ಪೂಜೆನ ಕೈ ಕೊಣುನ ಗಣದುಳ್ಳಯೇ ಈ ಮಲ್ಲಯೇ ನಂಬಿನಾಕ್ಲೆಗ್ ಇಂಬು ಕೊರ್ಪಿನ ಮಲ್ಲ ಮೈ ಮೆದ ಕರ್ತವೇ ಉಂಡೆವೋಳಿಗೆ ಅಪ್ಪಗ ಪುಂಡಿ ಪುಂಡಿನೋ ಆನ್ವೆ ಸಿರಿಪ ತುಳು ಸಾಹಿತ್ಯ ಅಕಾಡೆಮಿದ ಚಾವಡಿ ಪನ್ಪನೆ ನಮ್ಮ ನಿಚ್ಚಲ ನಿರಂತರ ಕಲಾವಿದೆ ಆದಿತ್ತೊಂದು ಸಾಹಿತ್ಯ ಆದಿತ್ತು ಒಟ್ಟೊಟ್ಟಿಗೆ ಎಂಕುಲು ಸದಸ್ಯರ ನಕಲು ಮಾತ ಸಾತು ಕೊರೊಂದಿತ್ತು ಅದೊಂಡ ಅತ್ತನಾಂಡ ತುಳು ನಂಚಿನ ಅಂಗದಿ ಒಂದು ನಮ್ಮ ಕಾರ್ಯಕ್ರಮ ಇಂಚಿನ ನಮ್ಮ ಗುರ್ಕಾರಿತರ ಕಾರ್ಯಕ್ರಮಡು ದಾದ ಆತಿನ ನನ್ನ ಆಪನಂಚಲು ಬತ್ತನ ಬಿನ್ನೆರ್ ನಕ್ಲೇನ್ ಪಂದ ಬಿನ್ನೆ ನಡೆದು ಎರಡು ಕಾರಣ ಉಳ್ಳಾದು ಅಮೂರ್ತದ ಸಿರಿಮಿರೆ ಒಂದು ತುಳುವಪ್ಪೆನ ಉಡಲು ನನ್ನ ಚಿತ್ತಿನ ಪುಣ್ಯ ಸಾಧ್ವಿ ನಮಗೆ ಕಲ್ಲು ದಕ್ಕಂಡ ಆ ಕಲ್ಲು ಎಂಚಲು ಬರಡು ವಾ ಜಾತಿ ಜನ ಭಾಷೆಗೆ ತಂಡ ಅವು ನಮ್ಮ ತುಳು ಭಾಷೆಗೆ ಎತ್ತಿನ ಭಾಷೆ ಕ್ಯಾಲೆಂಡರ್ ಜನವರಿ ಪೊಂತೇಲ್ ಜಾರ್ದೆ ಪೆರಾರ್ದೆ ಪುಯಿಂತೇಲ್ ಇಂಚಿತ್ತಿನ ಪ್ರಬುದ್ಧವಾಯಿ ನಂಚ ಭಾಷೆಗೆ ವಿಶ್ವಡುಳ್ಳೇರು ರಡ್ಡರೆ ಕೂಟ నేను దయమల్ తప్పల్తానవే బజపే ఈత పిక్ಕೊಂಡು ತಿಕ್ಕದಂಡು ಮುರಾಣಿ ಅಂತ ಆತುಂಡು ಅಧ್ಯಕ್ಷರೇ ಆದ ಪುನಗ ಸೆನ್ಸ್ ಜಾಗೆ ಸೀತಾರಾಮ್ ಕುಲಾಲ್ರಿ ಪತ್ತದ ಉದ್ಯೋಗ ಬತ್ತ ಭವನ ಉಂಡು ನಮ್ಮ ಪಣಪುಣದಂಡ ಉಮನ ನಮ್ಮ ಅರ್ನ ಹಟ್ಟಟ್ಟು ಚಿಟ್ಟಿ ಸೊರಪಾಡಿಲ್ಲ ನೆನೆ ದಾಯೆ ಪನೊಂದುಳ್ಳೆ ಯಡಿಯೂರಪ್ಪೇರು ಬಿಡುಗಡೆ ಮಲ್ತಾರೆ ಆ ಕಾಲಡು ಉಮಾನತ ಕೋಟಿ ಅಂದ್ರೆ ಅಧ್ಯಕ್ಷ ಬತ್ತಿನ ನಂಡ ಮುರಾನಿ ಮೂಜಿ ಪಾಯಿಂಟ್ ಆಜಿ ಕೊಟ್ಟಿ ಕಾರಡ್ದು ಆಯ್ತಾ ಬಿರೋ ಮಸ್ತ್ ಪೊರ್ಮಾಟ ಮಲ್ತ ಆಡಳಿತಾತ್ಮಕ ಅನುಮೋದನೆ ತಿಕ್ಕೆರೆ ಗೌರವಾನ್ವಿತ ಸಂಸ್ಕೃತಿ ಸಚಿವರ ಸುನಿಲ್ ಅಣ್ಣನ ಬೆರಿತಾಂಗ್ ಐತೊಟ್ಟಿಗೆ ಪ್ರಸ್ತುತ ಮಂತ್ರಿಲ್ನ ಯಪ್ಪೆ ಆರ್ನ ವರೆ ಮಟ್ಟ ಇತ್ಯದ ಡಿಸಿ ಸುಧಾಕರ್ ಶೆಟ್ರು ಭಾಷಾತ್ರೆ ಬಗೆಲ ಬೇಲೆ ಮಲ್ತದ ತೆರುಣಿಯನ ಪ್ರಪ್ರಥಮಾದ ಪನೊಂದುಳ್ಳೆ ಮಂದಿರಗೆ 25 ಲಕ್ಷ ಘೋಷಣೆ ಮಲ್ತೇರು ಬಯಲು ಮುಖ್ಯಮಂತ್ರಿಲು ಬತ್ತದು ಕೈಗೆ ಅಪ್ಪೆಲ್ ಈರೆಗಲ ಅಪ್ಪೆಲ್ ಲೆಪ್ಪಡಾದು ಆರ್ನ ಗೈಟೆ ಉದೀಪನ ಮಲ್ಪನಂಚೆತ್ತ ಅಂಗಾರಣ್ಣೆ ನಮ್ಮ ಮೇಲ್ಪನಂಚೆತ್ತನ ಪ್ರಥಮ ಭಿನ್ನಪನೆ ತುಳುನಾಡದ ಮೂಲ ನಿವಾಸಿಲ ఆయన చెత్తన ఏ ಮೂಜಿ ಜನ ಮೆಗ್ಗಿಪಲ ದೋಳುಪಾಡ್ನ ವರೆಮುಟ್ಟಗಳ ತುಳುವಪ್ಪನ ಜೋಕುಲು ಗೆಟ್ಟು ತುಳು ಅಕಾಡೆಮಿದ ಬಗೆಟ್ ತುಳು ರಾತುಜಿ ಪ್ರಮೋದಣ್ಣ ಅಸಂಖ್ಯ ಮಗವೀರರು ರಡ್ಡಿ ಜನ ಕದಲಾಯರು ಈತು ಪೂರ ನಮವುಲಯ ಒಂದು ಇರೆಗೆ ತಾಕತ್ತುಂಡು ಎರಡು ಸಾಧ್ಯತೆ ಉಂಡು ನಾಡದ ಜನಕಲೆಗೆ ಯಾನ ಭಿನ್ನಪ್ಪ ಮಲ್ಪನು ಸಮಾಜ ಬಿಲ್ಲವ ಸಮಾಜ ಬಂಟ ಬೊಕ್ಕೊಂಜಿ ಸಮಾಜ ಪೂರ ಸಮಾಜ ಬೋಡು ಆಂಡ ಚೆತ್ತನ ಚದಿ ನಮ್ಮ ಬತ್ತಿಜಿಂದ ತುಳುವಪ್ಪೆಗೆ ನಮ್ಮ ನ್ಯಾಯ ಏರು ಒದಗಿಸವ ಒಂದೇನಂಜಿ ಯಾನ್ ವೇದಿಕೆಡೆ ನಿಗಳ್ಳ ಭಿನ್ನಪ್ಪ ಮಲ್ಪನು ಕೂಡೊಂಜಿ ವಿಚಾರ ಬಣ್ಪೆ ಜನ ತುಳುವೇರಂತ ತೋಜುಂಡು ರಡ್ಡರೆ ಕೋಟಿ ಜನಸಂಖ್ಯೆಡು ಕಾರಣದಾದ ಮದ್ರಾಸ್ ಪ್ರಾಂತ್ಯ ಎತ್ತಂಡು ನಮ್ಮ ತುಳುವೇರ ಮಾತ ಹೋರಾಟಕ್ಕೆ ಪೌಡ್ಜ ಐಡೊಕ ಭಾಷಾವಾರು ಪ್ರಾಂತ್ಯ ರಚನೆ ಅಂಡು ಒಂಜಿ ತುಂಡು ಕೇರಳಗು ಒಂಜಿ ತುಂಡು ಮಹಾರಾಷ್ಟ್ರಗು ವರಿನವು ಕರ್ನಾಟಕ ಕರಾವಳಿ ಆಂಡು ರೈಕುಲು ಸಮೇತ ಅಲ್ಪದಗಳು ಹೋರಾಟ ಮಲ್ತೇರು ಕನ್ನಡಗು ತನ್ನ ಬದುಕನೇ ಕೊರಿಯರು ತನ್ನ ಅಪ್ಪೆ ತುಳುವಪ್ಪೆ ಆದಿತ್ಲ ತನ್ಕುಲ ಮಾತೃಭಾಷೆ ತುಳುಂದು ಅಡೆವರೆ ಮುಟ್ಟದ ತುಳುವೇರಿಗೆ ಬರೆದು ಕೊರ್ನೆಟ್ಟು ಈನಿತು ಮಾತೃಭಾಷೆ ತುಳುವೇರಿನ ಸಂಖ್ಯೆ ಕಮ್ಮಿ ಆತಿ ಉಂದೇನು ಯಾನ್ ಈ ಪೊರ್ತುಡು ಯಾನ ತುಳು ಭಾಷೆದಂಚಿ ತಿರ್ಗವಡು ಅಕುಲು ರಾಜ್ಯದ ಮುಖ್ಯಮಂತ್ರಿಗೆ ದೇಶದ ಪ್ರಧಾನಮಂತ್ರಿಗೆ ಪತ್ರ ಬರೆಯುವಡು ಇರುಮರಣೆ ಮಂಡ ಇನಿ ತುಳುನಾಡು ಅವನಿ ತ್ರಾಣ ಇರು ಮಾತಿರ್ಲ ಪ್ರತಿ ಒಂಜಿ ನಿಕಲ್ನ ಮುಲ್ಕಿ ನಮ್ಮ ಸರ್ಕಾರಕ್ಕೂ ಕೇಂದ್ರ ಬೊಕ್ಕ ರಾಜ್ಯ ಸರ್ಕಾರಗೂ ಅಧಿಕೃತ ರಾಜ್ಯ ಭಾಷೆ ಅವಡು ಎನ್ಮನೆ ಪರಿಚಯದಗೂ ಸೇರಿಡುವನು ಪನಂಚೆತ್ತನ ಒಂಜಿ ಬೇಡಿಕೆ ದಿವಡು ನಿಖಲ್ನ ಬೆಗ ಒಂಜಿ ಬಿಂದು ತುಳು ಅಕಾಡೆಮಿಗೆ ನಮ್ಮ ಮುಡಿಪುಗೂ ಕಾಣಿಕೆ ಬಾರ್ದು ತಿರುಪತಿಗೂ ಕೊರ್ಪ ನಮ್ಮ ದೈವಳಿಗೆ ಅಗೆಲು ತಂಬಿಲು ಕೊರ್ಪ ₹1 ನಮ್ಮ ಬೆನ್ನಿನತ್ತ ಒಂಜಿ ಪಡಿ ನಮ್ಮ ತುಳು ಅಕಾಡೆಮಿ 5 ಎಕರೆ ಅತ್ತಂಡ ಪುತ್ತೂರುಡೊಂಜಿ 100 ಎಕರೆ ಇಂಚ ತುಳುಕು ಭೂಮಿಜ್ಜಿ ತುಳು ಗ್ರಾಮ ಬಣಪನಂಚೆತ್ತನ ವ್ಯವಸ್ಥೆ ಇಜ್ಜಿ ಪ್ರಮೋದಣ್ಣ
ಯಾನಿರಡ ಒಂಜಿ ಬಾರಿ ಬೇಜಾರ್ಡೊಂಜಿ ಬೇಡಿಕೆ ದೀಪನೆ ಈರಡ್ದ ಖಂಡಿತ ಸಾಧ್ಯತೆ ಉಂಡು ಉಡುಪಿಡೊಂಜಿ ಒಂಜಿ ಕನಿಷ್ಠ ಒಂಜಿ 20 ಅದು ಈರ ಆ ಪ್ರದೇಶ ಈರೊಂಜಿ ಪ್ರಯತ್ನ ಮಲ್ಪೊಡು ಯಾನಿರಡ ಬೇಡಿಕೆ ಮಲ್ಪೆ ಅವು ಕನ್ನಡ ಬೊಕ್ಕ ಸಂಸ್ಕೃತಿ ಇಲಾಖೆಗೆ ಭೂಮಿ ಬರ್ಪುಂಡು ಸರಕಾರಕ್ಕೆ ದಾಲ ಬಂಗಜ್ಜಿ ಅವಳು ತುಳುಭವನ ಮಲ್ತಂಡ ತುಳುಭವನ ಆವಡು ತುಳು ಗ್ರಾಮ ಆವಡು ಅಂದು ಆನ ಭಿನ್ನಪ್ಪ ಮಲ್ತದೆ ಈತೇನು ಪನ್ಪೆ ನೆತ್ತ ವಿಚಾರಡು ಮಸ್ತ್ ವಿಚಾರ ಪಂಡ್ರೆಂಡು ಅಂಡ್ ಅವೇ ಭಾಷಣ ಆಪುಂಡು ಅವನು ಪಂಡ್ರೆ ಪೋಪುಜಿ ಪ್ರಪ್ರಥಮ ಸ್ವಾತಂತ್ರ್ಯ ಹೋರಾಟ ಮಲ್ತದೆ 13 ದಿನ ಸ್ವಾತಂತ್ರ್ಯ ಆಚರಣೆ ಮಲ್ತಿನಕಲ್ ನಮ್ಮ ತುಳುವೇರಿ ನಮ್ಮ ಬಂಡ್ರೆ ಆಪುಂಡು ಈತ ಸಿಪಾಯಿ ಇದಂಗೆ ಅತ್ತು ಬಿಕರ್ನ ಕಟ್ಟಿಡ ಬಲಿದಾನ ಕೊಡ್ತಿನಕಲ್ ನಮ್ಮ ತುಳುವೇರಿ ಒಂದು ಪೂರ ನೆನಪು ದೀಕ ಅಂದ ಪಂಡದು ಕೊಡೊಂಜಿ ಅಕಾಡೆಮಿ ಹಿಡ್ದು ಎಂಕಲ್ನೆಲ್ಲ ತಪ್ಪುಂಡು 25 ವರ್ಷ ಅಂಡು ಅಕಾಡೆಮಿ ಅದು ಏತೋ ಸಂಘಟನೆ ತುಲೆ ಯಾನ ಬಣಬನಿನಿ ಎಕ್ಕಾರದ ಕೂತು ಜೋಕುಲು ತುಲೆ ಅಪ್ಪೆ ಭಾಷೆ ಕನ್ನಡ ಆ ಬಾಲೆ ತುಳು ಲಿಪಿನ ಕಲ್ತದ್ದು ಒಂಜಾತದ ಅನ್ನಕ್ಕೆ ತುಳು ಲಿಪಿ ಕಲ್ಪಂಡು ತುಳುಟಿ ಯಕ್ಷಗಾನ ಮಲ್ಪುಂಡು ನಾಟಕ ಮಲ್ಪುಂಡು ಪನ್ಬನಿ ದೈವ ನರ್ತನ ಮಲ್ಪುನ ಚೆತ್ತನ ವ್ಯಕ್ತಿ ಆ ಸಮುದಾಯದ ಡಾಕ್ಟರೇಟ್ ಪಡೆದು ವಿಶಿಷ್ಟ ಸಾಧನೆ ಮಲ್ತೀನಿ ದೈವಾರಾಧನ ಕ್ಷೇತ್ರಗೂ ಕೀರ್ತಿಗಾನಂತ ಕೊಡ್ತೇರು ಏಪ ಗುರುತಿಸವನ ಅಕಾಡೆಮಿ ಎಂಗ್ಲೆಗ್ ಮೂಜಿ ಪ್ರಶಸ್ತಿ ತುಳುಕೂಟಲು ಪನ್ಬನೆ ಕಾರಿಜ್ಜನಂಕ ಆರು ವಿಶ್ವ ತುಳು ಏತೋ ತುಳುತ ಬೇಲೆ ಮಲ್ತಿನಕ್ಲ ಗುರ್ತಿಸವದ್ದೀಜಿ ಪಣ್ಪನಂಚೆತ್ತನ ಒಂಜಿ ಮಲ್ಲ ಉದ್ದೇಶಡು ಈ ಸರ್ತಿ ಎಂಕಲ್ನ ಕೂಟ ಬತ್ತಿ ಎಂಗ್ಲು ಚರ್ಚೆ ಮಲ್ತ ಎಂಕುಲು ಅಕಾಡೆಮಿ ಹಿಡ್ದು ಹಿರಿಚಾವಡಿ ಪ್ರಶಸ್ತಿಂದು ಐನ ಪ್ರಶಸ್ತಿ ಘೋಷಣೆ ತುಳು ಭಾಷೆಗೇರು ಬೆಂತೇರು ಅಕಲನ ಗುರ್ತಿಸವಡು ಪಣ್ಪನಂಚೆತ್ತನ ವಿಚಾರ ಬತ್ತಂಡು ಸಾಮಾಜಿಕ ಜಾಲತಾಣಡು ಪಾಡಿಯರು ಕತ್ತಲ್ ಸಾರು ಆರೊಂಜಿ ಕ್ಲಬ್ದ ಲೆಕ್ಕ ಮಲ್ಪೇರು ಆರು ಜೋಕುಲಾಟಿಗೆ ಮಲ್ಪೇರು ಆರೊಂಜಿ ಅಕಾಡೆಮಿದ ಲೆಕ್ಕ ತರ ಮಾತೆರಲ್ಲ ಅಕಾಡೆಮಿನಲ್ಲಿ ಎಪ್ಪೇರು ಮಾತ ಮುಕ್ತ ಚೇಂಬರ್ದುಳ ಯಾನ ಮಾತೆರಲ್ಲ ದೂರದಿದತ್ತು ತುಳು ಅಕಾಡೆಮಿ ಪೀಟುಗು ಗಣಸ್ತಿಕೆ ಬೊಕಾಯ್ಕೆ ಮಲ್ಲಸ್ತಿಕೆ ಬರ್ಪನೆ ಯಾನ ಮಾತೆರಲ್ಲ ದೂರದಿದು ಯಾನೊಂಜಿ ಮಲ್ಲ ಸ್ಥಾನಡುಲ್ಲೆ ಪಂಡನೆ ಟತ್ತು ಬರ್ಪನೆ ಪಂಡ್ಪನವಿನ ದಿಡ್ಡೊಂದು ಪುರಸ್ಕಾರ ಪಂಡದು ಘೋಷಣೆ ಮಲ್ತದ ಪ್ರಮೋದಣ್ಣ ಅಂಚಿತನ ಇನಿತ ದಿನ ಅವೇನು ತಿಂಗೋಲು ಆವಡಿತ್ತಂಡು ಆಂಡ ನಮಕ್ ಕೊರೋನಾದ ಸಂದರ್ಭ ಈ ದುಂಬುದ ಬೊಳ್ಳೋರ್ದ ಹತ್ರ ಅರ್ಧಗರ್ಧ ಅನುದಾನ ಕೊರತೆ ನೇರ್ ದುಂಬುದ ರಾಡ್ ಕ್ರಮ್ ಮಲ್ತ ಆ ಪುರಸ್ಕಾರನು ಮೂಜಿ ಟರ್ಮುದ ಪುರಸ್ಕಾರನು ಮಲ್ತ ಇನಿ ಸಿರಿ ಚಾವಡಿ ಪುರಸ್ಕಾರ ಎಂಗೆಲ್ಲ ಅಕಾಡೆಮಿ ಚಾವಡಿನ ಮಲ್ತೊಂದುಳ್ಳ ವಾರ್ಷಿಕ ಸಾಮಾಜಿಕ ಜಾಲತಾಣದ ಪಾಡುವ ಪತ್ರಿಕೆಡ ಪಾಡುವ ಕುಟುಂಬದಿಲ್ಲದ ಜಾತ್ರೆಗೆ ಏರೆಗೆಲ್ಲ ಫೋನ್ ಮಲ್ತ ಬಂಡ್ರೆಜ್ ನಮ್ಮ ಅಪ್ಪೆ ಇಲ್ಲ ನಮ್ಮ ಅಪ್ಪೆ ಇಲ್ಲದ ಕಾರ್ಯಕ್ರಮ ಬರೋಡು ಬತ್ತಿನ ಕೆಲೆನು ಎಂಗ್ಲ ಮೋಕೆಡು ತರ್ಕೊನೋ ಏರೆ ಬರೋಡು ಮಾತಿರಲ್ಲ ಸಾಮಾಜಿಕ ಕಾಕಜಿ ರಹಿತ ವ್ಯವಸ್ಥೆ ಮಲ್ತನೆ ಆಮಂತ್ರಣ ಪತ್ರಿಕೆ ಮಲ್ಪುಜ ಸರಕಾರಗೂ ಗೌರವ ಕೊರ್ಪ ಐಕಬೋಡಾದು ಇಂಚ ಮಲ್ಪುನಗ ಮಾತೆರನ ಸಹಕಾರ ಬೋಡು ಇನಿತಲ್ತನಂಚೆತ್ತನ ಜೋಕುಲೆಗೆ ಸಾಧನೆ ಮಲ್ತನಂಚೆತ್ತನ ಸಂಘಟನಪ್ಪ ಪುರಸ್ಕಾರ ಪಡೆಪನ ಮೌಲ್ಯ ಪಣವುದ ಮೌಲ್ಯ ಎಲ್ಲಿಯಾದಿಪ್ಪು ಅಪ್ಪೆನ ಜಕ್ಕೆಲ್ಡ ನಿಕ್ಕಲಾಗಿ ತಿಕ್ಕುನ ತಮ್ಮನಿಗೆ ಒಂಜಿ ನನಗೆ ತೊಂದರೆ ಆಯ್ಬಿಟ್ಟಿಗೆ ತುಳು ಅಲ್ಪ ದೇವಸ್ಥಾನಡು ಬರವಲು ತುಳುಲಿಪಿ ಬರಡು ಬಂದು ಹೋರಾಟ ಮಲ್ಪೇರೆ ಗುರುತಿಸವನೇರು ಇರುವ 1000 ಜನ ತುಳುಲಿಪಿ ಕಲ್ಪೊಡು ಒಂಜಿ ಸಂಘಟನೆ ಬೆನ್ಬಿಡು ಅಕಲನ ಗುರುತಿಸವನಿಯರು ನೆಕ್ಕ ಪೂರ ಗುರುತಿಸಾರ ಆಸ್ಪದ ಆಪಿಲಕ ಈ ಕಾರ್ಯಕ್ರಮ ಅಕಾಡೆಮಿ ಮಲ್ತದಂಡು RT ಆಕ್ಟ್ ಒಂಜಿ ವಿಘ್ನ ಸಂತೋಷಿಲು ಕೇಣುತ್ತೇರು ಕತ್ತಲ್ ಸಾರ್ ಇಂಚಿತ್ತನ ಪುರಸ್ಕಾರ ಮಲ್ತದೆ ಅಕಾಡೆಮಿದ ಕಾಸನ್ನು ದುರುಪಯೋಗ ಮಲ್ಪೇರು ಪಣಪನಂಚಿತ್ತನ ಕೇಣುತ್ತೇರು ಆಂಡ ರಡ್ಡು ರೀತಿಯ ಉತ್ತರ ಉಂಡು ಒಂಜಿ ಭಗವಂತನ ಉತ್ತರ ಇತ್ತಂದಂಡ ಅವು ಯುಕ್ತಾದಿಪ್ಪು ಅತ್ತಂಡ ವಾ ರೀತಿದ ತನಿಖೆಗಳ ಪಣಪನಂಚಿತ್ತನ ಆತ್ಮವಿಶ್ವಾಸದ ಒಂಜಿ ಗಟ್ಟಿತನ ಈ ಅಧ್ಯಕ್ಷರನೊಟ್ಟಿಗೆ ಎಂಗ್ಲ 18 ಜನ ಸದಸ್ಯರಿಗೆ ಎಂಗ್ಲ ರಿಜಿಸ್ಟ್ರಾರ್ಗೊಂಡು ಖುಷಿಟವನ್ಪ ಎಂಕಲು ಗೌರವಾನ್ವಿತ ಮಾಜಿ ಒಂಜಿ ಪ್ರಖರವಾಯಿನಗೆ ದೀನದಲಿತರ್ನ ಕಡು ಬಡವೇರ್ನ ಕಣ್ಣನೀರು ಒಚ್ಚವನಾರು ವಿಶಿಷ್ಟವಾಯಿನಂಚೆತ್ತಿನ ಒಂಜಿ ಬೇತೆ ರೀತಿಯ ಯೋಜನೆ ಪಾಡ್ನಂಚೆತ್ತನ ಚಾತುರು ಪಿಪ್ಪಿನಾರು ಆರು ಏಪಲ ಪ್ರಮೋದ ಅಂಚೆತ್ತಿನ ತಮ್ಮನ ಸಿತಿಡು ಅರಿನ ಮೋಕೆಡು ಎತ್ಕೊಂಡು ಕುಡ್ಲಣ್ಣ ಒಂಜಿ ವಿಷಯ ಪನ್ನಡಾಪಂಡು ಮಹಾನಗರ ಪಾಲಿಕೆದ ಕೌನ್ಸಿಲ್ ಸಭೆ ಆ ಪೊರ್ತುಡು ಈ ಜವಣೆ ಉಂಡತೆ ಮಹಾನಗರ ಪಾಲಿಕೆ ಸದಸ್ಯೆ ಬಾಡ್ದು ಅವಳು ತುಳು ಭಾಷೆಗೆ ಬೋಡಾದು ಹೊಟ್ಟೇರು ಕುಡ್ಲದ ಮಹಾನಗರ ಪಾಲಿಕೆ ಮಸ್ತ್ ಕೆಲಸ ಮಲ್ತಿದ್ದೇರು ಒಕ್ಕೆಲಾಪನ ಸಂದರ್ಭ ಬಂತೇರು ಸುತ್ತ ಬುರ್ತ ಆಗೆಲ್ಲ ಬಂತೇರು
ಒಂದು ನಿಂಗಲು ಮಲ್ತು ಕೊರ್ಪಕತ್ತಲ್ ಸರ್ ನಿಕಲು ಮಾತೆಲ್ಲ ಮಲ್ಪೇರು ಮಲ್ತು ಕೊರ್ಪೋಡು ನಿಕಲ್ನ ಅಭಿಮಾನ ಮೋಕೆ ನಮ್ಮ ಮಹಾನಗರ ಪಾಲಿಕೆಯ ಸದಸ್ಯರು ನಮ್ಮ ಗೌರವಾನ್ವಿತ ಧನಲಕ್ಷ್ಮಿ ಗಟ್ಟಿ ಎಂಕುಲು ನಿರಂತರವಾದ ಅವಳು ತುಳು ಭಾಷೆ ತುಳು ಮನಸ್ಸಿನ ದುಶ್ಚಟ ಮುಕ್ತವಾಯಿ ನಂಚೆತ್ತನ ಧನಲಕ್ಷ್ಮಿ ಗಟ್ಟಿ ಲೇಸಿದ ಬಾಲಗಾತಿರೆ ಧನಿಕುಲ ಲೆಪ್ಪನೆ ಅಂಚಾರನ ಪುದರ್ ಎಂಕ ಬರಪುನ ವೇದ್ದೆ ಆರೆ ಬಜಿಪೆದ ಒಂಜಿ ವ್ಯವಸಾಯ ಸೇವಾ ಸಹಕಾರಿ ಬ್ಯಾಂಕ್ದ ಒಂಜಿ ಗುರ್ಕಾರೆ ತುಯ್ಯರಾವ್ ಈತ್ ಜನ ಜವನಿರ್ನ ಒಂಜಿ ಊಡಾಲಿಡು ಕುಲ್ದಿನ ರತ್ನಾಕರಣ್ಯ ಮಂಡ ಆತ ಜವನರಿಗಳ ಜೀವ ವ್ಯವಸಾಯ ಸೇವಾ ಸಹಕಾರಿ ಬ್ಯಾಂಕ್ ಪಡೆತನಂದ ಓಡೆ ಸೊಸೈಟಿಡು ಎಂಗಲ್ಗೊಂಡು ಪಡಿಲಬೂರ್ ನಂಚೆತ್ತನ ಕಂಡೋಲಿನ ಕೃಷಿ ಮಲ್ಪುನ ಕೆಸರದ ಗೊಬ್ಬು ಸೇವಾ ಸಹಕಾರಿ ಬ್ಯಾಂಕ್ ಗೌರವಾನ್ವಿತ ರತ್ನಾಕರ ಶೆಟ್ಟರ ಮುತಾಲಿಕೆಡು ನಡತೊಂದುಂಡು ಆರಿನತ ಲೇಸಿಗ ಅತಿಥಿ ಬಂಡ ಆಮಂತ್ರಣ ಪತ್ರಿಕೆಗಳು ಬರೆದು ರತ್ನಾಕರಣ್ಣೆ ಇನ್ನು ಬೈದರು ಅಗಾಧವಾಯಿನ ಕಡಲ ಮನಸ್ಸುದಾರು ಎಂಗ್ಲ ರತ್ನಾಕರಣ್ಣೆ ಅರೆಲ್ಲ ಎಂಗ್ಲಿಗೆ ದೈವಾರಾಧನದ ಕಲಕ್ಕೆ ಒಂಜಿ ಹೆಮ್ಮೆ ಇತ್ತೊಂದು ಇನ್ನೇ ಆರೊಂಜಿ ಪ್ರೊಫೆಸರ್ ಇಂಜಿನಿಯರಿಂಗ್ ಪ್ರೊಫೆಸರ್ ಆದ ಆರೊಂಜಿ ಲೆಕ್ಚರ್ ಅದು ಕಲ್ಪ ಒಂದುಳ್ಳೇರಾನೆ ಶಿಕ್ಷೆ ಅವೇನ ಪ್ರೊಫೆಸರ್ ಅದು ಕಲ್ಪ ಒಂದುಳ್ಳೇರು ಆತ ಮಾತ್ರ ಅತ್ತು ಇನಿಕ್ಕಲಾರ್ನ ವಂಶದ ದೈವದ ಕಸಬ್ ಮಲ್ಪನೆದೊಟ್ಟಿಗೆ ಆರ್ನ ಯಜಮಾಂದಿಲ ಪ್ರೊಫೆಸರ್ ಆರ್ಲ ಶಿಕ್ಷಕಿ ಆರ್ಲ ದೈವದ ತಿರುತಕ್ಕೆ ಬದ್ಧತೆನದಿಟ್ಟೊಂದು ಅದ್ಭುತವಾದ ಮೇರೇನ್ ಲೇಸಿಗೆ ಮೋಕೆಡೆ ಎತ್ಕೊಳೋದಿಲ್ಲ ರಾಷ್ಟ್ರೀಯ ಸ್ವಯಂ ಸೇವಕ ನಟನೆ ಮಲ್ತೊಂದು ಪಂಕ್ಲೆಗೊಂಜಿ ಸಾರಥಿಯಾರು ಯಪ್ಪಲ ಪಾಡುವಿರತ್ತೆ ಅವ್ರ ನೆಸಲು ಇಂಗಲ ಚೇತಕ್ ಪೂಜಾರ್ಲು ಅರಿಯನ್ ಲೇಸ್ ಇದೆ ಆತ ಮಾತ್ರ ತಂದ ಸಂಗೀತ ಕಲಾವಿದೆ ದಾಯಕೆಂಡ ಆರ್ನ ತಂಗಡಿ ಸಿದ್ಧಕಟ್ಟೆ ಮಲ್ಲಿಕ ಆ ಒಂದುಂಡು ಎಲ್ಲಂಜಿ ಅರಿಯಂಕಲ ಪ್ರೀತಿದ ಕಡಬ ದಿನೇಶ್ ರೈಕಲು ಅರಿಯಲ್ಲ ಎಂಕ್ಲೆಗೆ ಪ್ರತಿ ಒಂಜಿ ಹಂತ ಹೊಟರ್ ಬೊಕ್ಕ ಎಡ್ಡೆ ನಾಡಿದರು ನಮ್ಮ ಇದ್ದಾರೆ ಆರು ಒಂಜಿ ರೀತಿ ಧನಿಕುಲ ಸಾಂಸ್ಕೃತಿಕ ವೇದಿಕೆದ ಗುರುಕಾರೆ ಬಿಣ್ಣೆರು ಪುರ ಒಲಗಾತಿರು ಇನ್ನು ಆಯ್ತಾ ಗುರುಕಾರ್ ಅವಿನಾರೆ ಉಚಿತ ದಿನ ಉದ್ಘಾಟನೆ ಪನ್ಪನ ಪಾತೆರಾರ ಪಂತ್ ಬೊಕ್ಕ ವಿಡಿಯೋಗ್ರಾಫರ್ನೆಲ್ಲ ಮೋಕೆಡಿ ಎತ್ಕೊಂಡ್ವೆ ಮನೆ ಮುಲ್ತುರ್ದು ಯಾನು ಅಪ್ಪೆ ಇಲ್ಲಡೆ ಬತ್ತೆ ತುಳುವಪ್ಪೆ ಚದಿ ಆ ತುಳುವಪ್ಪೆ ನಿಮಿತ್ತ ನಿಖಲಿಗೆ ಎಚ್ಚರುಡ್ಲ ಕೊಡ್ತೆ ನಿಖಲ್ನ ಸಾದಿ ಬೀದಿದ ಪ್ರಮೋದಣ್ಣ ಅವಲ್ಲ ಆವಡು ಐಕ ಬರೆದು ಕೊರ್ಪನ ಕೆಲಸ ಪಂಡಂದು ಈ ಪೊರ್ತುಡು ಮಾಧ್ಯಮದ ಮುಖೇನ ಚೆನ್ನ ಎತ್ಕೊನ್ನ ನುಡಿತೊಟ್ಟಿಗೆ ಪ್ರಾಸ್ತಾವ ಅವು ಪಾತೆರದ ಗುರ್ಕಾರ್ಲು ಅರೆಗೆ ಯುತ್ತ ಪ್ರಮೋದ್ ಮಧ್ವರಾಜಂಚಿನೆ ಸದಸ್ಯರ ನಕಲು ದಯಮಲ್ತದ ಅಂಚಿನೆ ನಂಗೆ ಆಯ್ತಾ ಪೊರ್ಲುನ್ ತೂಪು ನಂಚಿತನ ಎಸಿರು ಎತ್ಕೊನುದುಲ್ಲ ಎತ್ಕೊನುಡು ಪಂದೆ ಭಿನ್ನಾಯ ಮಲ್ತಂದುಲ್ಲೆ ಮಂಗಳೂರು ಮಹಾನಗರ ಪಾಲಿಕೆ ಅರೆನು ಅರ್ತಿಡು ಶ್ರೀಯುತ ಡಾಕ್ಟರ್ ರವೀಶ್ ಪರವ ಅರೆ ಶ್ರೀಯುತ ರತ್ನಾಕರ ಶೆಡ ಸಿರಿ ಚಾವಡಿ ತಮ್ಮನದ ಧನಲಕ್ಷ್ಮಿ ಗಟ್ ಪುಸ್ತಕದ ನನ್ನ ದುಂಬದ ಕಜ್ಜ ಲಜಂಚಿನೆ ಲೇಸದ ಮಾತ ಬಿನ್ನೆರ್ನ ಕಳ್ಳ ಸಾಹಿತ್ಯಾದಿಪ್ತ ನಿಲೆಟ್ಟಿಲ ಒಂಜಿ ಮರ್ಯಾದಿ ಮಲ್ಪನಂಚಿತನ ಖುಷಿಕ ಮಲ್ತನಂಚಿತ್ತಿನ ಕಲಾವಿದರಂಚಿತನ ಏ ಕುಸಿತ ಒಟ್ಟುಗು ಕಾರ್ಯಕ್ರಮ ನಡತೊಂದಿಪ್ಪಡು ಮಾನ ಇಂಚ ಕಾರ್ಯಕ್ರಮ ಆಣಂಚಿತನ ಸಾಹಿತ್ಯದ ರೀತಿಯಾದಿಪ್ಪು ಐಕ್ ಪೂರಕವಾದ ಸಿರಿ ಚಾವಡಿಡ್ ಮಲ್ಲ ಸಾಧಕೇರ್ ನಕ್ಲಿನ ಕೆರೆಗೆ ತಮ್ಮನ ಮಲ್ಪ ಪನ್ಪುನವೇ ಗದರ್ ಶೆಟ್ರ್ ಅಳಕೆ ಅರೇನು ಅರೇನು ತಮ್ಮನ್ ಬಿಡು ಆರ್ನ ಸಾಧಸ್ಕಾರ ರಡ್ಡು ಸಾರತ್ತ ಇರುವತ್ತ ರಡ್ಡು ಶ್ರೀಯುತ ಗಂಗಾಧರ ಎ ಶೆಟ್ಟಿ ಅಳಕೆ ದಿವಂಗತ ರುಕ್ಮೈ BM ಪ್ರೌಢಶಾಲೆಡು ಉಪ್ಪುನಗನೆ ಇದು ರಂಗಭೂಮಿಗೆ ಪ್ರವೇಶ ಮಲ್ತನ ಮೇಕಲಾವಿದೆ ಕಾಲೇಜಿಡು ಅತ್ಯುತ್ತಮ ಒಟ್ಟುಗು ನಾಟಕ ರಚನಲ ಮಲ್ತೊಂದು ಐನ್ಸಾರ ಪ್ರದರ್ಶನ ಆಡೆ ಏರು ಎಡ್ಡೆಂತಿನಕುಲು ಏರು ಪೋಂಡ ಏರೆಗೋಳಿ ಶ್ರೀ ಗೋಕರ್ಣನಾಥೇಶ್ವರ ಕ್ಷೇತ್ರ ರಾಗ ಸಂಯೋಜನೆ ಮಲ್ತದು ಅಭಿನಯ ಮಲ್ತೆರು ತುಳು ಚಲನಚಿತ್ರದ ಉತ್ತಮ ಗೀತೆ ರಚನೆಕಾರ ಬಿರುದು ಪ್ರಶಸ್ತಿ ಫ್ರೆಂಡ್ ಸರ್ಕಲ್ ರೋಟರಿ ಕ್ಲಬ್ ಜೆ ತುಳು ರಂಗಭೂಮಿಡು ಮೇರ್ನ ಈ ಸೇವೆ ಅಕಾಡೆಮಿದ ಓತಿರ್ದು ಮಾನದಿಗೆ ಮಲ್ತೊಂದುಲ್ಲ ರಿತಲ್ ಸಾರ್ ಗೋರ್ಕಾರ್ಲು ವೇಷುಡು ಒಂಜಿ ಕಾಲುಡು ನಾಟ್ಯ ಪುಗಾರ್ತೆ ಪಡೆಯಿನಾರು ಎಂಕ್ಲ ಸಿರಿ ಚಾವಡಿ ಪುರ ನಡುಟು ಕೊರ್ಪು ನಕ್ಷತ್ರ ಎಡ್ಡೆ ಸಿರಿ ಚಾವಡಿ ನಮ್ಮ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ದಯಮಲ್ತದ ರೋಹಿತಕ್ ಪೂಜಾರ್ಲು ದಯಮಲ್ತದ ರೋಷನ್ ರೊನಾಲ್ಡ್ ಗೌರವ ನೋಕೆದ ಮಗೆಯಾದ ಸಾರ ತನ್ನ ವಿದ್ಯಾಭ್ಯಾಸನ ಕುಡ್ಲಡೆ ಮುಗಿಪಾದ ತುಳು ಭಾಷೆದ ಮಿತ್ತದ ಮೋಕೆಡಾದ ತುಳುನಾಡು ತುಳು ಲಿಪಿ ತುಳು ಸಂಸ್ಕೃತದ
ಉರಿಪಾಗಾದು ಅವೇತೋ ಸಂದರ್ಭಡು ಐತ ನಡತೊಂದಿತ್ತಿನಂಚಿನ ಬದಲಾವಣೆದ ಬಗೆಶಕರಾದ ಸಿನಿಮಾ ರಂಗೋಡು ಉಚಿತ ತುಳು ಲಿಪಿ ಅಂಗಡಿ ಪ್ರಮುಖ ಸಾಧಿಲೆಗ್ ಸಂಘ ಸಂಸ್ಥೆಲೆಗ್ ತುಳು ಲಿಪಿ ಗಲಸೇರು ತುಳು ಲಿಪಿ ಪಾಲವೆ ಪಡ್ಪುನಂಚಿನ ಪಿರೌಡು ಬೆಂತಿನಾರು ಅದು ತುಳು ಭಾಷೆದ ಬುಲೆಚ್ಚೆಲೆಗ್ ಬೆಂದಿನಾರು ನಿಸ್ವಾರ್ಥ ಸೇವೆಗ್ ಕೋವಿಡ್ ವಾರಿಯರ್ಸ್ ಅನುಗ್ರಹ ಇಮೆರೆಗ್ ಉಪ್ಪಡು ಪೊರ್ತುಡು ಆ ಅಪ್ಪಿನ ಚಾವಡಿದ ಈ ಪುರಸ್ಕಾರದ ಈ ಚಿತ್ರ ಎಲ್ಲಿಯ ತಮ್ಮನ ಸರಿರೆಗೆ ಸಿರಿ ಚಾವಡಿ ಬಾಲ ಪುರಸ್ಕಾರ ಪಡೆಪುನ ಚಿತ್ರ ಕುಮಾರಿ ಬ್ರಹ್ಮಿ ಮಯ್ಯ ಸುರತ್ಕಲ್ ಎಲ್ಲಿಯ ಪ್ರಾಯಡು ಮಲ್ಲ ಸಾಧನೆ ಮಲ್ತನ ಚಿತ್ರ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಸಿರಿಚಾವಡಿ ಬಾಲ ಪ್ರತಿಭಾ ಪುರಸ್ಕಾರ ಬೊಕ್ಕ ರಮ್ಯ ದಂಪತಿಲನ ಮೋಕೆದ ಬಾಲೆ ಕುಮಾರಿ ಬ್ರಾಹ್ಮಿ ಮಯ್ಯ ಇತ್ತೆ NITK ಆಂಗ್ಲ ಮಾಧ್ಯಮ ಶಾಲೆಡ್ ಕಲ್ತೊಂದಿಪ್ಪುನ ಕುಮಾರಿ ಬ್ರಾಹ್ಮಿ ಮಯ್ಯ ಮೇರು ತನ್ನ ಐವರ್ದು ಮಿತ್ತು ಪ್ರದರ್ಶನ ಕೊಡ್ತೇರು ಕಟೀಲು ಮೇಲೊಡ್ಲ ಕೇಂದ್ರಬಲ ಸುದರ್ಶನ ರಕ್ತಬೀಜ ಕಲಾಕುಂಭ ಸಾಂಸ್ಕೃತಿಕ ವೇದಿಕೆ ಕುಲಾಯಿ ಪಾಲು ಪಡೆತೇರು RV ಕ್ರಿಯೇಷನ್ ಮೊಕ್ಲೆನ ಅನ್ನೋನ್ ನಂಬರ್ ತುಳು ಕಿರುಚಿತ್ರಡು ಬಾಲನಟಿಯಾದ ಮಗಳು ಗಾಯತ್ರಿ ತುಳು ನಾಟಕಡು ಹಿನ್ನೆಲೆ ಗಾಯಕಿಯಾದ ಬಕ್ರಮಡು ಮೆರನ ಕಲಾಕ್ಷೇತ್ರದ ಸಾಧನೆ ಅಂತಾರಾಷ್ಟ್ರೀಯ ನಾಯಕರದ್ದು ಮೆಚ್ಚುಗೆ ಪಡೆತೇರೆ ಮೆರನ ಯಕ್ಷಗಾನ ಪ್ರದರ್ಶನಗೂ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಜೈ ತುಳುನಾಡು ಸೇರಿಗಡ ನಟಿ ಕಲ್ಪ ಹೊಂದಿಲ್ಲೇರು ಮೆರನ ಕಲಾಕ್ಷೇತ್ರಡು ನನಲಾತ ಸೇವೆ 2022ನೇ ಸಾಲಡು ಸಿರಿಚಾವಡಿ ಬಾಲ ಪ್ರಚಾರ್ ಗುರ್ಕಾರ್ ಬೊಕ್ಕ ಸರ್ವ ಸದಸ್ಯರು ಕರ್ನಾಟಕ ಸೊಲ್ಮೆಲು ಅಭಿಜಿತ್ ಮೇರೆಗೆ ಎಲ್ಲಿಯ ಪ್ರಾಯದ ಬಾಲೆಗೆ ಸನ್ಮಾನ ಮಲ್ತಂದಾಂಡ ಇಂಚಿತ್ತಿನ ಮಲ್ಲ ಸಾಧನೆ ಮಲ್ಪರೆ ಮನಸ್ಸು ಮಲ್ಪರೆ ಸ್ತನ ಬಾಲೆಲ ಮಲ್ಪನಂಚ ಒಂಜಿ ಮಾದರಿ ಶ್ರೀಮತಿ ಜಯಂತ್ ಸಾಧನೆದ ಪೊಲಬು ಇಂಚೊಂಡು ತುಳು ಸಾಹಿತ್ಯ ಕ್ಷೇತ್ರಡು ಪರಿಚಿತ ಮಹಿಳೆ ಪನ್ಪುನ ಪಾರಿತೋಷಕ ಪಡೆಯರೆ ಪೂಜ್ಯದ ಪೂ ಬಿನ್ನೆರೆ ಗೌಜ್ ಸತ್ಯನೆಗಪುನಗ ನಾಟಕದ ಸಾಹಿತ್ಯ ಅಕಾಡೆಮಿದ ಪುಸ್ತಕದ ಇನಾಮು ತೆಗೆದಂಡು ಮಾಯದ ಪುಣ್ಣಮೆ ನಾಟಕಗೂ ಧರ್ಮಸ್ಥಳದ ಒತ್ತಿರ್ದು SU ಪಣಿಯಾಡಿ ಪ್ರಶಸ್ತಿ ಬೆಂದಿನ ಬೇಲೆನು ಗುರುತಿಸಾದ ಪ್ರತಿಷ್ಠಿತ 2014 ಸಾಲದ ಪ್ರಶಸ್ತಿಲು ಮೆರ್ನ ಸಾಧನೆಗೆ ಸಂದದನು ಮಾಪು ಮಲ್ಪುವೆ ನಾಟಕಗೂ ಧರ್ಮಸ್ಥಳದ ರತ್ನವರ್ಮ ಹೆಗ್ಗಡೆ ಪ್ರಶಸ್ತಿ ಸುವರ್ಣ ಕರ್ನಾಟಕ ರಾಜ್ಯೋತ್ಸವ ಪ್ರಶಸ್ತಿ ಪಡೆಯೊಂದೇರು ಅಜಪುರ್ದುಲ ಮಿತ್ ಬೇತೆ ಬೇತೆ ಸಂಘ ಸಂಸ್ಥೆಲಿಡ್ದು ಸನ್ಮಾನಲು ಸಂದದಂಡು ನೂದೆಡ್ದುಲ ಮಿತ್ ಕಿನ್ಯ ಕತೆಕುಲು ಬೇತೆ ಬೇತೆ ಪರ್ಚಲಿಡು ಸಂಪನ್ಮೂಲ ವ್ಯಕ್ತಿಯಾದ ಪಾಲ್ ಪಡೆದು ಜನಕುಲ ಪ್ರೀತಿ ಪಾತ್ರರಾತೆರು 1985 ಬೆಂಗಳೂರದ ಚೌಡಯ್ಯ ಮೆಮೋರಿಯಲ್ ಹಾಲಿಡ್ ನೆತ್ತೆರ ನೀರ ಪನ್ಪಿ ನಾಟಕ ಬಂಗಾರಸುನ ಪಾತ್ರುಡು ದೆಹಲಿ ಟಿವಿ ದಕ್ಲ ಧಾರಾವಾಹಿಡ್ ಅಭಿನಯ ಬೆದ್ರ ತುಳುಕೂಟದ ಉಪಾಧ್ಯಕ್ಷೆ ಸೇವೆ ಮುಂದುವರಿಯಡು ತುಳುನಾಡ್ದ 22ನೇ ಸಾಲದ ಸಿರಿ ಚಾವಡಿ ಮಾಂಗೇರ ಮೇರೆಗೆ ಬಂದುಲೆ ನನ ಜಯ ಯುವ ಸಂಗಮ ರಿಜಿಸ್ಟರ್ಡ್ ಎಕ್ಕಾರು ಆದರ್ಶ್ ನೇನೆ ಕಡಬ ದಿನೇಶ್ ಒಂಜಿ ಸಂಸ್ಥೆ ವಿಜಯಮ ಕೋಲ ಕಂಬುಳ ದಾಯನ ವಾರ್ಷಿಕ ನೇಮ ಐಕಾದ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಆಯೋಜನೆ ಮಲ್ತದು ದೈವಸ್ಥಾನದ ಸುತ್ತ ಸಿಂಗಾರ ಮಲ್ತದು ದಾರಿದೀಪ ಶಕ್ತಿಯಾದ ಪ್ರೇರಣೆ ಆಂಡ್ ವರ್ಷಂ ಪ್ರತಿ ಸಾದ ಕೊರ್ನಾಲ್ ವಿಜಯ ಯುವ ಸಂಗಮ ರಿಜಿಸ್ಟರ್ಡ್ ಎಕ್ಟದ ಆಯೋಜನೆ ಧಾರ್ಮಿಕ ಪುರಸ್ಕಾರ ಅನಾರೋಗ್ಯ ಸರ್ಕಾರದ ಸವಲತ್ತುಲೆದ ಮಾರ್ಗದರ್ಶನ ಅನಾಥಾಶ್ರಮದ ಜೋಕುಳಿನ ಒಟ್ಟುಗೂ ದೀಪಾವಳಿ ಆಚರಣೆ ಶ್ರಮದಾನ ಸಾಂಸ್ಕೃತಿಕ ಕಾರ್ಯಕ್ರಮಗಳಿನ ಪ್ರದರ್ಶನ ಸಾಧಕರಿಗೆ ವಿದ್ಯಾರ್ಥಿಗಳಿಗೆ ಶಿಕ್ಷಣಗೂ ಸಕಾಯ ಮಲ್ತೊಂದು ಸಂಸ್ಥೆಡು ರಾಜ್ಯ ರಾಷ್ಟ್ರ ಗ್ರ್ಯಾಂಡ್ ಚಾಂಪಿಯನ್ ಇಂಜಿ ಉಳಿದು ಉಂಟುದುಂಡು ನಿಕ್ಲಿನ ಪನೆರ ಪೆರ್ಮೆ ಆಪುಂಡು ನಿಕ್ಲಿನ ಸಮಾಜ ಸೇವೆ ಮುಂದುವರಿಯಡು ತುಳುನಾಡ್ದ ದೈವ ದೇವರನ ಅನುಗ್ರಹ ನಿಕ್ಲಿನ ಪಾಲ್ಗುಪ್ಪಡು ಬಂಡದು ಒಂಜ ಎಂಕ್ಲು ಮಲ್ಲ ಮಾತೆರ್ಲು ಸಾಹಿತ್ಯ ಅಕಾಡೆಮಿದ ವತಿರ್ದ ನಡಪನ ಚಿತ್ರ ಮಹಾನಗರ ಪಾಲಿಕೆ ಸೇರಿಷ್ಟು 10 ತಾರೀಕು ಮುಟ್ಟ ತುಳು ಯಕ್ಷ ಅಂಗದಿ ಒಂದು ಎಂಕುಲು ಮಾತಲ ಇನ್ನಿತ ರಾಜಕೀಯ ಕ್ಷೇತ್ರ ತಂದೆ ವಾವ ಭಿನ್ನೆ ಅದು ನಮ್ಮ ಕಾರ್ಯಕ್ರಮಗೂ ಬೈದೇರು ಅರ್ನರಡ್ಡು ಪಾತೆರಗೂ ಎಂಕ್ಲು ಮಾತಕ್ಕ ತಂದುಲ್ಲ ದಯಮಲ್ತದ ಮಾತಾ ಬತ್ತದನಕ್ಲು ಸಭಾಂಗಣ ಕುಲ್ದು ಕಾರ್ಯಕ್ರಮ ಪೊರ್ಲು ಮಲ್ತಕೊಂಡು ಬಂದು ಭಿನ್ನಾಯ ಮಲ್ತಂದುಲ್ಲ ಪನ್ಪುನಂಚತನ ಆಸೆ ಎಂಕ್ಲೆಗೆ ಶ್ರೀಮತಿ ಧನಲಕ್ಷ್ಮಿ ಗಟ್ಟಿ ಗಣ್ಯರೇ ಪೂಜಾರರೇ ಪ್ರೀತಿ ದೀದು ಬಂಧು ಮಿತ್ರರೇ ನೈಜವಾಯಿ ನಂಚಿನ ಒರಿ ಕಲಾವಿದಾಗ ಇದಮುಟ್ಟ ತಲ್ ಸಾರ್ಗ ಸಿಕ್ಕದಡು ತುಳುತ ಬಗ್ಗೆ ವಿಶೇಷ ಪ್ರೀತಿ ಎರೆಗುಪ್ಪುಂಡು ಪನಂಡ
ಆ ತುಳು ಅಪ್ಪೆನ ಸೇವೆನು ಕಲಾರಾಧನದ ಮೂಲಕ ಮಲ್ತಿನ ತೂವರೆಗೆ ಕೆರೆ ಸಿಕ್ಕೊಂಡು ಬರ್ತೀನಿ ಸರ್ ಒಂದು ಸೇರ್ಪವ ಬೊಮ್ಮಾಯಿ ಸರ್ ಮೋದಿ ಸರ್ ಒಂದು ಮೆರ್ನೈಟ್ ಕತ್ತಲ್ ಸರ್ ಒಂದು ಪುಟ್ಟ ಪುದರ್ದಿನಗನೇ ಬೋದು ಆ ಸರ್ ಬನ್ಪಿನಂಚಿ ನಾವು ಶಬ್ದಗೆ ವಿಶೇಷ ಗೌರವ ಕೊಡ್ತಿನಾರು ದಯಾನಂದೇರು ಬಂದು ಪಂಡ್ರೆಗೆ ಬಯಸುವ ನಮ್ಮ ಪೂಜ್ಯ ಕಾವಂದೇರು ಅನೇಕ ವರ್ಷದ ಪಿರೋಡು ವಿಶ್ವ ತುಳು ಸಮ್ಮೇಳನ ಮಲ್ಪನಗ ಯಾನ್ಲ ಕಮಿಟಿಡ್ ಈ ಪಣವುದ ಆರ್ಥಿಕ ಸಮಿತಿದ ಅಧ್ಯಕ್ಷ ಅದು ಏನನ್ನು ಮಲ್ತಿತ್ತೀರಿ ಅನ್ನದವಂತೆ ಎಲ್ಲಿಯ ಪ್ರಾಯದ ಬಟ್ ಕಾವಂದೇರು ಎನ್ನ ಮಿತ್ತು ವಿಶ್ವಾಸದ ಇದು ಆ ಜವಾಬ್ದಾರಿ ಕೊಡ್ತಿತ್ತೇರು ಇತ್ತೆ ಕಾವಂದೇರು ರಾಜ್ಯಸಭಾ ಸದಸ್ಯರು ಕೂಡ ಆಗ್ತಾರೆ ಶ್ರೀ ನರೇಂದ್ರ ಮೋದಿ ಪ್ರಧಾನಮಂತ್ರಿ ಧರ್ಮಸ್ಥಳಕ್ಕೆ ಬಂದಾಗ ಕಾವಂದೇರು ಕೊಡ್ತೀನಿ ಒಂದೇ ಅರ್ಜಿ ಒಂದೇ ಮನವಿ ಪ್ರಧಾನಮಂತ್ರಿ ಕೊಡ್ತೀನ ಮನವಿದಾದ ಬನಂಡ ತುಳುನು 8ನೇ ಪರಿಚ್ಛೇದಾಗ ಸಂವಿಧಾನದ 8ನೇ ಪರಿಚ್ಛೇದಾಗ ಸೇರ್ಪೋಡು ಅನ್ಪಿನ ಏಕೈಕ ಮನವಿನ ಕಾವಂದೇರು ಪ್ರಧಾನಮಂತ್ರಿ ಕೊಡ್ತಾರೆ ಮೊರನೆ ಆಕಸ್ಮಿಕವಾದ ಏರ್ಪೋರ್ಟ್ ಉಡುಪನಾಗ ಕೇಂದ್ರ ಸರ್ಕಾರದ ಅಧಿಕೃತ ಭಾಷೆಗಳ ಅಫಿಷಿಯಲ್ ಲ್ಯಾಂಗ್ವೇಜಸ್ ಸೆಕ್ರೆಟ್ರಿ ಆರು ಹೋಮ್ ಮಿನಿಸ್ಟರ್ ಅಂಡರ್ ಬರ್ಪೇರು ಕೇಂದ್ರದ ಗೃಹ ಮಂತ್ರಾಲಯ ಬರ್ಪೇರು ಯಾನು ಏರ್ಪೋರ್ಟ್ ಆರು ಸಿಕ್ಕಿ ಕೂಡಲೇ ಯಾನು ಕೇಂಡೆ ಯಾಕಲ್ಲ ತುಳು ಭಾಷೆ ಬಂದುಂಡು ಆರು ಮಿತ್ತದ ಉತ್ತರ ಭಾರತದ ತುಳು ಭಾಷೆ ಉಂಡು ಅವೇನು 8ನೇ ಪರಿಚಯದಾಗ ಸೇರ್ಪೋನ ಬಗ್ಗೆ ಪ್ರಯತ್ನಲ್ಲ ಆವೊಂದುಂಡು ಅಂಡ್ಲ ಇದ ಮುಟ್ಟಲ ಕರ್ನಾಟಕದ ಅಧಿಕೃತ ಭಾಷೆವಾದ ತುಳುನು ಘೋಷಣೆ ಇದ ಮುಟ್ಟಲ ಮಲ್ದುಜೇರು ಒಂಜಿ ರಾಜ್ಯದ ಅಧಿಕೃತ ಭಾಷೆ ಘೋಷಣೆ ಆವಂದಿನ ಒಂಜಿ ಭಾಷೆನು 8ನೇ ಪರಿಚಯದಾಗ ಸೇರ್ಪೋರೆ ಹಾಕೊಂಡು ಬಂದು ಪ್ರಶ್ನೆ ಕೇಂಡೆ ಅದಗಾರು ಪಂಡೇರು ಎಂಡ ಮಾಹಿತಿ ಇಜ್ಜಿ ಒಂದು ಪಂಡೇರು ಎಂಡ ಮಾಹಿತಿ ಇಜ್ಜಿ ಪಂಡೇರು ಆಪುಜಿ ಪಂಡೇರು ಮಾಹಿತಿ ಇಜ್ಜಿ ಬಂತಿನ ವಿಚಾರನ ಪಂಡೇರು ಬೊಕ್ಕಾರು ಪಂಡೆ ತುಳು ಭಾಷೆನು 8ನೇ ಪರಿಚಯದಾಗ ಸೇರ್ಪೋಡ್ಡ ಇದು ಅವಕಾಶ ಎಂಚುಂಡು ಬಂದು ಕೇನಾಗ ಆರು ಪಂಡೇರು 2021ರ ಸೆನ್ಸಸ್ ಜನಗಣತಿ ಇಡೀ ದೇಶಡ್ ಹೆಚ್ಚಿನ ಅಂಶ ಕೋವಿಡ್ ದಸ್ಕರ ಅದು ದುಂಪೋತುಂಟು ಆ ಸೆನ್ಸಸ್ ಆವಂದೆ ಜನಗಣತಿ ಆವಂದೆ ಒವೇ ಒಂಜಿ ಭಾಷೆನ್ಲ 8ನೇ ಪರಿಚಯದಾಗ ಸೇರ್ಪೋನ್ ಬೊಡ್ಚಿ ಬಂದು ತೀರ್ಮಾನ ಕೇಂದ್ರ ಸರ್ಕಾರ ಮಲ್ದುಂಡು ಆ ಒಂಜಿ ಜನಗಣತಿದ ಪ್ರಕ್ರಿಯೆ ಮುಗಿಬೊಕ್ಕ ಒವೋ ಭಾಷೆಯನ್ನು 8ನೇ ಪರಿಚಯದಾಗ ಸೇರ್ಪೋಲಿ ಪಂಪಿನ ಒಂಜಿ ಪರಿಶೀಲನೆ ಆ ಹಂತಡ್ ಮಲ್ಪೋಡು ಈ ಹಂತಡ್ ಮಲ್ಪರೆ ಬಲ್ಲಿ ಬಂದು ತೀರ್ಮಾನ ಆತನ ಮನ್ಪಿನ ಮಾಹಿತಿ ಯಾರು ಎಂಕ್ ಕೊರಿಯರ್ ಅಂಡ್ಲ ಅಧಿಕೃತ ಭಾಷೆ ತುಳುನು ರಾಜ್ಯ ಸರ್ಕಾರದ ಘೋಷಣೆ ಮಲ್ಪರೆಗೆ ಆ ಪೂರ ಪ್ರಕ್ರಿಯೆಯಲ್ಲಿ ಅಗತ್ಯ ಇಜ್ಜಿ ಯಾನು ಸುನೀಲ್ ಕುಮಾರ್ ಬೆಂಗಳೂರು ಐಕಾದೆ ಪೋದು ಭೇಟಿ ಮಲ್ತದು ಒಂಜಿ ಮನವಿಲ ಕೊಡ್ತೇನೆ ಪಂಡೆ ಸುನೀಲ್ ಕುಮಾರ್ ರೆಡ ಇದ ಮುಟ್ಟ ಕನ್ನಡ ಸಂಸ್ಕೃತಿ ಇಲಾಖೆಗೆ ಕನ್ನಡ ಬಾತಿರ್ನಗಲೇ ಆತೀನಿ ಮಂತ್ರಿಲು ಇತ್ತೆ ಅವರಿ ತುಳುವೆ ಕನ್ನಡ ಸಂಸ್ಕೃತಿ ಮಂತ್ರಿ ಆದುಲ್ಲೇರು ಇರ್ನ ಕಾಲಡೆ ತುಳುನು ಅಧಿಕೃತ ಭಾಷೆ ಅದು ಘೋಷಣೆ ಮಲ್ಪುನಂಚಿನ ಅವಕಾಶ ಇರೆಗುಂಡು ಅವನು ಇರು ಮಲ್ಪೊಡೆ ಮಲ್ಪಿನಂಚಿನ ಒಂಜಿ ಅಕ್ಕೊತ್ತಾಯನು ಯಾನು ಮಲ್ದೆ ಇತ್ತ ಎಂಕಲಿಗೆ ಉಪ್ಪನ ಆಶಾ ಕಿರಣ ವೀರೇಂದ್ರ ಹೆಗ್ಡೇರು ಆರು ರಾಜ್ಯಸಭಾ ಸದಸ್ಯರಲಾತೇರು ತುಳುತ ಬಗ್ಗೆ ವಿಶೇಷವಾಗಿ ನಂಚಿನ ಎಂಕಲೆ ಪೂರಗಳೆಲ್ಲ ಜಾಸ್ತಿ ಅಭಿಮಾನ ಉಪ್ಪುನಂಚಿನ ಒಂಜಿ ವ್ಯಕ್ತಿಲ ಶಕ್ತಿಲ ಅದು ವೀರೇಂದ್ರ ಹೆಗ್ಡೇರು ಉಳ್ಳೇರು ಅಂಚಾದು ಎಂಕಲ್ಲ ಓವು ಮನವಿ ಒಪ್ಪುಂಡಲ್ಲ ಸರ್ಕಾರಕ್ಕೆ ಅವು ತುಳು ಭವನಗೂ ಅನುದಾನ ಒಪ್ಪಡು ಅಥವಾ ಅಧಿಕೃತ ಭಾಷೆದ ವಿಚಾರ ಒಪ್ಪಡು ಅಥವಾ ತುಳು ಅಕಾಡೆಮಿದ ವಾ ಬೇಡಿಕೆಯಲ್ಲಿ ಒಪ್ಪಡು ದಯಾನಂದ ಕತ್ತಲ್ ಸಾರಡ ಎನ್ನೊಂಜಿ ಮನವಿ ಓ ಬೇಡಿಕೆ ಒಪ್ಪುಂಡಲ್ಲ ಎಂಕುಲು ಯಾನ್ ಬರ್ಪೀರ್ ನೋಟಿಗೆ ವಾ ಸಂದರ್ಭಡ್ಲ ವೀರೇಂದ್ರ ಹೆಗ್ಡೇರ್ ಹಿಡ್ದು ಫೋನ್ ಮಲ್ಪಂಡ ಶಂಕದಿಂದ ಬಂದ ತೀರ್ಥ ಬಂದು ಎಂಕಲ ಕೆಲಸ ಮುಟ್ಟ ಬರ್ಪುಂಡು ಅಂಚಾದ ಅರೆಡ್ದು ಎರೆಗ್ಲ ಫೋನ್ ಮಲ್ಪಾದು ಅಗಲ್ ನಡೆ ಪೋಪಿನಂಚಿನ ಕೆಲಸ ಎಂಕುಲು ಮಲ್ಪೊಡು ಒಂಜಿ ರೀತಿಡ್ ತಂಡವಾದ ಎಂಕುಲು ಕೆಲಸ ಮಲ್ತಂಡ ತುಳುತ ದಾದಪೂರ ಬೇಡಿಕೆಲುಂಡ ತುಳು ಭಾಷೆಗೆ ಪಂಚದ್ರಾವಿಡ ಭಾಷೆ ಒಂಜಿ ತುಳು ತೆಲುಗು ಕನ್ನಡ ಮಲಯಾಳಂ ತಮಿಳ್ ಆಯಿ ಬೊಕ್ಕ ತುಳು ಪಂಚದ್ರಾವಿಡ ಭಾಷೆ ತಮಿಳಿಗೆ ಮಾನ್ಯತೆ ಉಂಡು ಕನ್ನಡಗೆ ಮಾನ್ಯತೆ ಉಂಡು ಮಲಯಾಳಂಗೆ ಮಾನ್ಯತೆ ಉಂಡು ತೆಲುಗುಗೂ ಮಾನ್ಯತೆ ಉಂಡು ಆ 4 ಭಾಷೆದ ಒಟ್ಟುಗು ಉಪ್ಪುನಂಚಿನ ತುಳುಕು ಇದ ಮಟ್ಟ ಸಿಗ್ಕೋನಂಚಿನ ಒಂಜಿ ಮಾನ್ಯತೆ ಎಂಕಲೆಲ್ಲ ಕನ್ನಡ ಬರ್ಪುಣು ಅವು ಸಿಕ್ಕಂದೆ ಪೋತಿನ ನಾವು ಇಚ್ಚಿನ ವಿಷಯ ಎಂಕಲ ಪೂರ ದುರ್ದೈವ ಬಂದು ಪಂಡ್ರಿಗೆ ಬಯಸುವೆ ಪ್ರಾಯಶಃ ಎಲ್ಲ ಮಂತ್ರಿ ಆದಿತ್ತೆ
ರಾಜ್ಯ ಇತ್ತೆಂಗೆ ಟ್ವೀಟರ್ ಪೂರ ಕ್ವಶನ್ ಮಲ್ಪುವೆರು ಯಾನ್ ತುಳುತ ಬಗ್ಗೆ ಪಾತೇರಿ ಕೂಡಲೇ ಈ ಮಂತ್ರಿ ಅದು ಪನದಾದ ಮಲ್ದ ಅವನು ಅಲ್ಲ ಯಾನ್ ಒಂಜಿ ವಿಚಾರ ಬಂತೆ ಮಂತ್ರಿ ಅದು ಪನಗ ಏರ್ಲ ತುಳುತ ಬಗ್ಗೆ ಒಂಜಿ ಮನವಿ ಬಸ್ತೊಂದು ಇಂಚಿನ ಮಲ್ಪೋಡು ಬಂದು ಎನ್ನಡೆಗೆ ಇರ್ಲಬಹುದು ಎಂಗುಲು ಮಂತ್ರಿನಗುಲು ML ನಗುಲು MP ನಗುಲು ಮನವಿ ಬಲ್ತಿಂದಲ್ಲ ಯಾವ್ಜಿ ಐಕೆ ಒತ್ತಡ ಬಾರ್ದು ಫಾಲೋಅಪ್ ಮಲ್ತನ ಮಾತ್ರ ಕೆಲಸ ಮಲ್ಪದು ಏಪಂಡ 1000 ಒಂಜಿ ಕೆಲಸ ಒಪ್ಪುಂಡಗಲೆ ಆಗಲೇ ದಾಲಗಿತ್ತೆ ಸುನೀಲ್ ಕುಮಾರ್ ಯಾನೊಂಜಿ ಮನವಿ ಕೊಡ್ತು ಬತ್ತಿ ಗುಡ್ಲಾರು ಮಲ್ಪೇರು ಬಂದದಲ್ಲ ಗ್ಯಾರಂಟಿ ಇಜ್ಜಿ ದೇಪಂಡ ಅರಿಗೆ ಬೇತೆ ಬೇತೆ ವಿಚಾರ ಒಪ್ಪುಂಡು ಎಂಕುಲ ಬೆರಿ ಪಸದು ಮಲ್ಪವನ ಒಂಜಿ ಜವಾಬ್ದಾರಿ ಎಂಕಲ್ಲ ಮಿತ್ತುಪ್ಪುಂಡು ಅಲ್ಪ ಎಂಕುಲು ಒಲ್ಪ ಸೋದ ಪನ್ಪಿನಂಚಿನ ವಿಚಾರನ್ಲ ಈ ಸಂದರ್ಭಡ್ ಏನು ಪಂಡ್ರೆ ಬಯಸುವೆ ಅಂಚಾದು ಎಂಕುಲು ವಿಶೇಷವಾದ ರಾಜ್ಯ ಸರ್ಕಾರ ಕೇಂದ್ರ ಸರ್ಕಾರಕ್ಕೆ ಪೋನಾಗ ಆಯ್ನಾತ್ ಒಂಜಿ ತಂಡನು ರೆತೊಂದು ಪೋಂಡ ಮಾತ್ರ ಒತ್ತಡ ಬೂರುಂಡು ಇಜಿಂಡ ಆ ಒತ್ತಡ ಬೂರ್ಜಿಡ ವಾ ಕೆಲಸಲ ಆಪುಜಿ ಬನ್ಪಿನವೇನು ಯಾನರಿ ಮಂತ್ರಿ ಆದ ಅನುಭವ ಇತ್ತಿನಾಯೇ ಮುಂದೇನು ಈ ಸತ್ಯಪಾತಿರನ್ನು ಪನೋಡಾಪುಣು ಬನ್ಪಿನ ದೃಷ್ಟಿಡು ಮುಂದೇನು ಮುಲ್ಪ ಪನೊಂದುಲ್ಲೆ ಯಾನು ಕ್ರೀಡಾ ಮಂತ್ರಿ ಆದ 2 ವರ್ಷ ಕೆಲಸ ಮಲ್ಪನಾಗ ಈ ಕ್ರೀಡಾ ಕ್ಷೇತ್ರದ ಸಾಧನೆ ಮಂದಿನಗಳಿಗೆ ಏಕಲವ್ಯ ಪ್ರಶಸ್ತಿ ಕರ್ನಾಟಕ ಕ್ರೀಡಾ ರತ್ನ ಪ್ರಶಸ್ತಿ ಬೊಕ್ಕ ಈ ಆಗ ಕ್ರೀಡಾಳಿನ ತಯಾರು ಮಲ್ಪನ ಕೋಚ್ ಇದೆ ಇರಲಿಲ್ಲ ಟ್ರೈನಿಂಗ್ ಕೊರ್ಪಿನಾಗ ಅಗಲಿಗೆ ಪ್ರಶಸ್ತಿ ಇತ್ತು ಮೂಜಿನ ಮಂದ ಪ್ರಶಸ್ತಿ ಇತ್ತು ಯಾನು ಯೋಚನೆ ಮಲ್ತೆ ಕೆಲವೊಂಜಿ ಸಂಘ ಸಂಸ್ಥೆಲು ಕ್ರೀಡಾ ಕ್ಷೇತ್ರಕ್ಕೆ ಕೋಟ್ಯಾಂತರ ರೂಪಾಯಿ ಖರ್ಚು ಮಲ್ಪಾರೆ ಕ್ರೀಡಾ ಕ್ಷೇತ್ರಕ್ಕೆ ಕೋಟ್ಯಾಂತರ ರೂಪಾಯಿ ಖರ್ಚು ಮಲ್ಪನ ಸಂಘ ಸಂಸ್ಥೆಲು ಇಲ್ಲ ಅಗಲೇನು ಗುರುತಿಸೋ ನಗುಲು ಏರ್ಲ ಇಜ್ಜಿ ಮಲ್ಪಿನ ದೃಷ್ಟಿಡು ಯಾನು ಕ್ರೀಡಾ ಪೋಷಕ್ ಪ್ರಶಸ್ತಿ ಬಂದು 10 ಪ್ರತಿ ವರ್ಷ 10 ಸಂಘ ಸಂಸ್ಥೆಯಲ್ಲಿ ಕರ್ನಾಟಕ ರಾಜ್ಯ ಕ್ರೀಡೆಗೆ ವಿಶೇಷವಾಗಿ ನಂಚಿನ ಪ್ರೋತ್ಸಾಹ ಕೊರ್ಪಿನ 10 ಸಂಸ್ಥೆಗೆ 5 ಲಕ್ಷ ರೂಪಾಯಿದ ಒಟ್ಟು 5 ಲಕ್ಷ ರೂಪಾಯಿದ ಒಂದು ಹೊಸ ಪ್ರಶಸ್ತಿನ ಯಾನು ಪ್ರಾರಂಭ ಮಲ್ಪಂಚಿನ ಕೆಲಸನ ಮಲ್ತೆ ಸುರುತ ವರ್ಷನೇ ನಮ್ಮ ದಕ್ಷಿಣ ಜಿಲ್ಲೆಡು ಆಳ್ವಾಸ್ ನಗಲೆ ಕೊರಂಡು ಬಕ್ಕ ಉಡುಪಿ ಜಿಲ್ಲೆಡು ಬ್ರಹ್ಮಾವರ ಸ್ಪೋರ್ಟ್ಸ್ ಕ್ಲಬ್ ಕೊರಂಡು ಈ ವರ್ಷ ನಮ್ಮ ಧರ್ಮಸ್ಥಳದ ಶಿಕ್ಷಣ ಸಂಸ್ಥೆಗಳಿಗೆ ಆ ಪ್ರಶಸ್ತಿ ಸಿಕ್ಕಿದೆ ದೇಪನಂಡ ನೆತ್ತ ಪಿರೋಡ್ ಕೆಲಸ ಮಲ್ಪನ ಸಂಘ ಸಂಸ್ಥೆ ವೈಯಕ್ತಿಕ ಸಾಧನೆ ಬೇತೆ ಅಂಡ್ಲ ಸಂಘ ಸಂಸ್ಥೆಯಲ್ಲಿ ದಾಲ ಒಂಜಿ ಫಲ ಅಪೇಕ್ಷೆ ದಾಂತೆ ಆ ದುಡಿಯುನಂಚಿನ ಆ ಸಂಘ ಸಂಸ್ಥೆಗೆ ಗುರುತಿಸೋದಂಚಿನ ಕೆಲಸ ಆವಡು ಬಂದೆ ನಾನು ಕ್ರೀಡಾ ಇಲಾಖೆ ಮಲ್ತಿತ್ತೆ ಎಂಗೆ ಭಾರಿ ಸಂತೋಷ ಇನಿ ತುಳು ಅಕಾಡೆಮಿಡು ಸಿರಿಚಾವಡಿ ಸಂಘಟನಾ ಪುರಸ್ಕಾರ ಬಂದು ಪ್ರಥಮ ಬಾರಿಗೆ ಆ ಒಂಜಿ ಪ್ರಶಸ್ತಿನ ತಯಾರು ಮಲ್ತದು ಅವೇನು ಒಂದು ಎಡ್ಡೆ ಸಂಸ್ಥೆ ಎಕ್ಕಾರದ ವಿಜಯ ಯುವ ಸಂಗಮ ರಿಜಿಸ್ಟರ್ಡ್ ಎಕ್ಕಾರ್ ಮಗಲೆ ಕೊರ್ಪಿನಂಚಿನ ಕೆಲಸ ಮಲ್ದೇರು ಒಂದು ವಿಶೇಷವಾಗಿ ನಂಚಿನ ಒಂಜಿ ಸಾಧನೆ ಟೀಕೆ ಟಿಪ್ಪಣಿ ಬರಂದೆ ಒಪ್ಪುಂಡು ಈರು ಟೀಕೆಗೆ ಉತ್ತರ ಕೊರ್ಪಿನ್ಲ ಬಿಡ್ಚು ಏಪ ಮುಟ್ಟ ಇರ್ನ ಮನಸ್ಸಿಡು ಯಾನ್ ತುಳುವಪ್ಪೆಗೋಸ್ಕರ ಸೇವೆ ಮಲ್ತೊಂದುಲ್ಲೆ ಪ್ರಾಮಾಣಿಕವಾದ ಉಲ್ಲೆ ಬಂದು ಉಪ್ಪುಂಡ ಏರು ಮಲ್ತಿನ ಟೀಕೆ ಟಿಪ್ಪಣ್ಲೆ ಇದು ಕೆವಿತಲೇ ಪಾಡೋಡು ಎಂಕಲ ಚರ್ಮ ಏಪಲ ಎಂಕಲು ಸಾರ್ವಜನಿಕ ಜೀವನ ಬತ್ತಿ ಬೊಕ್ಕ ಎಂಕಲ ಚರ್ಮ ದಪ್ಪ ಒಪ್ಪೋಡು ಎರ್ಮೆದ ಚರ್ಮದ ಲಕ್ಕ ಒಪ್ಪೋಡು ಎರ್ಮೆದ ಚರ್ಮ ಇಜ್ಜಿ ದಪ್ಪ ಚರ್ಮ ಇಜ್ಜಿ ನಿಗಲು ಸಾರ್ವಜನಿಕ ಕ್ಷೇತ್ರ ಬರ್ರಿಗೆವೇನು ಇಲ್ಲ ದುಲೇಡುಗುಲ್ಲೋಡು ಬುಡದಿ ಜೋಕುಲು ಅಂಚಿನ ವಸ್ತು ಇಲ್ಲ ಕುಟುಂಬ ಆಗಲು ಒಯ್ಕ್ ವಾ ಸಂಘ ಸಂಸ್ಥೆಗಳ ವರ್ಪುಜೇರು ಒಯ್ಕ್ಲ ವರ್ಪುಜೇರು ಅಂಚಿನಾಗ ಲಕ್ಕ ಇಲ್ಲದ ಉಲೇಡುಗುಲ್ಲೋಡು ಇಲ್ಲಾಡ್ದು ಪಿದಾಯಿ ಸಮಾಜ ಸೇವೆ ಒಂದು ಬತ್ತಿ ಬಕ್ಕ ಟೀಕೆ ಟಿಪ್ಪಣಿ ಏರೇನು ಬಿಡ್ತೇರು ಯೇಸು ಕ್ರಿಸ್ತನ ಬಿಡ್ತುಜೇರು ಮಹಾತ್ಮ ಗಾಂಧಿನ ಬಿಡ್ತುಜೇರು ಏರೇನೆಲ್ಲ ಬಿಡ್ತುಜೇರು ಅಂಚಾದು ಈ ರಾವಡಿ ಆನವಾಡು ಮಲ್ಲ ವಿಷಯನತ್ತು ಆ ಟೀಕೆ ಟಿಪ್ಪಣಿಗೆ ಓವೇ ರೀತಿದ ಕೆಬಿ ಕೊರಂದೆ ಏತು ಹೆಚ್ಚಿ ಟೀಕೆ ಬರ್ಪುಂಡ ಆತ ಹೆಚ್ಚಿ ಸಾಧನೆ ಮಲ್ಪನ ಮೂಲಕ ಆಗಲಿ ಉತ್ತರ ಗೊರ್ಪಿನಂಚಿನ ರೀತಿಡು ವ್ಯವಸ್ಥೆ ಆವಡು ಬಂಪಿನಂಚಿನ ವಿಷಯ ಬಂದು ಇನಿ ಸಾಧನೆ ಮಲ್ತಿನಾಗಲಿ ಪೂರ ಸನ್ಮಾನ ಎಂಕಂಡ ಪೂರಗಂಡಲ ಮೊಬೈಲ್ ಫೋನ್ ಉಂಟು ಬಯ್ಯ ಅನಾಗ ಮೊಬೈಲ್ ಫೋನ್ದ ಸಿಗ್ನಲ್ ಒಂದು ಚಾರ್ಜ್ ಪೂರ ಖಾಲಿ ಆದವು ಬೊಕ್ಕ ಎಂಕುಲ್ ರಾತ್ರಿಗೆ ಅವೇನು ಚಾರ್ಜ್ ಮಲ್ಪೋದು ಹೇಗೆ ಮರುದಿನ ಕೂಡ ಎಂಕೆಲ್ಲ ಪಾತಿರೋಡತ್ತ ಕಾಂಡ ಹಿಡ್ದು ಬಯ್ಯ ಮುಟ್ಟ ಐಕೆ ಎಂಕುಲ್ ಚಾರ್ಜ್ ಮಲ್ಪೋ ಅಂಚನೆ ಇನಿ ಪ್ರಶಸ್ತಿ ಅವು ಏತು ದುಡ್ಡು ಸಿಕ್ಕಂಡು ಏತು ಆ್ಯಪಲ್ ಸಿಕ್ಕಂಡು ಏತು ಮುಸುಂಬಿ ಸಿಕ್ಕಂಡು ಏತು ಮಲ್ಲ ರೂಪಾಯಿದ ಶಾಲು ಬಡಿಯರು ಆವು ಮುಖ್ಯತ್ತು 10 ಜನತ್ತ ಎದುರುಡು ಗೌರವಪೂರ್ಣವಾದ ಈ ವೇದಿಕೆಡು ಆಗಲಿಕ್ಕೆ ಸನ್ಮಾನ ಮಲ್ತಿನ ಇನ್ನೊಂದು ಮೊಬೈಲ್ ಚಾರ್ಜ್ ಮಲ್ತಿಲ್ಲ ಕಾಕೊಂಡು ಆಗಲು ನನಾತ್ ಹೆಚ್ಚಿನ ಸಾಧನೆಯನ್ನು ಮಲ್ತದ ಅವೇನು ಪಿರ ಸಮಾಜ ಗೊರ್ಪಿನ ಕೆಲಸ ಖಂಡಿತವಾದ್ಲ ಇನಿ ಏರು ಪುರಸ್ಕಾರ ಪಡೆತಿರಾಗಲು ಮಲ್ಪೇರು ಮಲ್ಪಿನ ವಿಚಾರ ಪನೊಂದು ತುಳು ಅಕಾಡೆಮಿದ ಕೆಲಸ ಎತ್ತಂಡಲ್ಲ ಈರ್ ಏಪಲ್ ಈರ್ ಲೆಪ್ಪುಜಾರು ಇರ್ನ ಸಮಸ್ಯೆ ಅವು ಈರ್ ಏಪ ಲೆಪ್ಪುವಾರ ಆದಾಗ ಎಂಕುಲು ಇರ್ನೊಟ್ಟಿಗೆ ಬರ್ಪ ಬಂದು ಪನೊಂದು ಏನಾರ ಪಾತೆರ ಮುಗಿಪುವೆ ಜೈ ಹಿಂದ್.
ತುಳುವಪ್ಪಿನ ಸೇವೆಗೆ ಇಂಚಿನ ಗಟ್ಟಿ ಸೊರತ್ತಕಲು ಗಟ್ಟಿ ಜೋದಕ್ಲು ಎಂಕ್ಲೆಗೆ ಏಪಲ ಬೋರ್ಡು ಖಂಡಿತ ಈರ್ನ ಬೆಂಬಲ ಉಂಡು ತೇರಿನಾಗ ಎಂಕ್ಲೆ ಬಾರಿ ಖುಷಿ ಆಂಡ್ ತುಳುತ್ತ ಬುಲೆಚ್ಚಿಲ್ಗೆ ನಾನೊಂಜಿ ಪಜ್ಜೆ ಮಲ್ಲ ಪಜ್ಜೆ ಗಟ್ಟಿದ ಪಜ್ಜೆ ದೀಲೆ ಕಾಂಡ ಪನ್ಪುನ ಪಾತೆರನ್ನು ಪಂಡೊಂದು ನನ್ನ ದುಂಬತ್ತ ಏತೆ ನಮ್ಮ ಶ್ರೀಯುತ ವರುಣ್ ಚೌಟೇರ್ ಹಿಡ್ದು ನಮ್ಮ ತುಳು ನಾಟಕ ಪರ್ಬ ಕೋಡಿ ಹಿಡ್ದು 22 ಮುಟ್ಟ ನಡಪುನವು ಐತ ಪರ್ದೆ ಒಯ್ಪುನ ಮುಖಾಂತರ ಐತೊಂಜಿ ಉದೀಪನ ಮಲ್ಪೊಡು ಪಂದಕ್ಕೆ ಏನೊಂದುಲ್ಲೆ ಶ್ರೀಯುತ ವರುಣ್ ಚೌಟೇರ್ ಅಂಚನೆ ಲೇಸ್ದ ನನ್ನ ಆದ ಬಿನ್ನೆ ನಕಲು ಐನ ನಡಪುಡ ಅದ್ಕೊಂಡು ಪಂದ ಬಿನ್ನೆ ಮಲ್ತಂದುಲ್ಲೆ ಮಾತ ತುಳು ಭಾಷೆದ ಬಹುಶಃ ರಂಗಭೂಮಿದ ಕೊಡುಗೆ ದಾತ್ ಬೇತೆ ಕ್ಷೇತ್ರದ ಕೊಡುಗೆ ಆನಿಡ್ ದಿನಿ ಮುಟ್ಟಲ ಉಪ್ಪಂದು ಎನ್ನುವೇನು ಆನಿದ ದಿನೊಟ್ಟು ಮನರಂಜನೆ ಕೊರ್ನೆಂಚತನ ತುಳು ನಾಟಕಲು ತುಳುತ್ತ ಬುಲೆಚಿಲಿಗೆ ಅಂಚನೆ ತುಳು ಯಕ್ಷಗಾನಲ ಅಂದು ಅಂಡ ಯಕ್ಷಗಾನದ ಒಂಜಿ ಪಜ್ಜೆ ದುಂಬು ಅದು ತುಳು ನಾಟಕಲು ಬಾರಿ ಮೆನ್ಕೊಂದಿತ್ತನ ಕಾಲ ಐಕ್ ಸಾಕ್ಷಿಯಾದ ಕೆಲವೇರು ಉಲ್ಲೇರು ಅತನಾಂಡ ಇಜ್ಜಂದೆ ಅತನ ಪಂಡ ಮಲಮಲ್ಲ ಕಲಾವಿದರು ಪೋತನಂಚಿನ ಒಂಜಿ ವಿಚಾರ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಬೊಕ್ಕ ಕುಡ್ಲ ಮಹಾನಗರ ಪಾಲಿಕೆದ ಒಟ್ಟು ಸೇರಿಗೆ ನಡತೊಂದಿಪ್ಪನಂಚಿತನ ತುಳು ನಾಟಕ ಪರ್ಬ 2022 ನೆತ್ತ ಒಂಜಿ ಪರ್ದೆ ಒಯ್ಪಿನ ಮುಖಾಂತರ ಈ ಕಾರ್ಯಕ್ರಮದ 2ನೇ ದಿನದ ಈ ಕಾರ್ಯಕ್ರಮದ ಉದೀಪನನ್ನು ಮಲ್ತನಂಚಿತನ ಬೆನ್ನೆರೆಗೆ ಸೊಲ್ಮೆ ಸಂತಾಯ ಮಲ್ತದುಲ್ಲ ಇತೆ ನಮ್ಮರ್ದು ತಮ್ಮನ ಸ್ವೀಕಾರ ಮಂಚಲಂಚಿತನ ಹಿರಿಯ ಕಲಾವಿದರು ಕೋಡೆ ಜಯಶೀಲಕ್ಕ ಫೋನ್ ಮಲ್ತು ಪನ್ನೊಂದಿಲ್ಲರೆ ಗಂಗಾಧರಣ್ಣ ಏಪನೇ ಎಂಕಲ್ನ ಕಾಲುಡು ಆನಿರ್ದಿನಿ ಇತ್ತನಾರು ಅಂಚಾದಿಪ್ಪನ ಅರಿಗೆ ರಾಜ್ಯ ಮಟ್ಟದ ಪ್ರಶಸ್ತಿ ತಿಕ್ಕುನಂಚಿತ್ರ ಒಂಜಿ ಅಂಗ್ ಎಂಕ್ಲೆಗುಂಡು ಪಂದು ಆರು ಪಂಡೇರು ಆ ಅಂಗನ ಆ ಒಂಜಿ ಪ್ರಾರ್ಥನೆನ ಎಂಕುಲ್ಲ ಮಲ್ತಂದು ನನ್ನ ದುಂಬುದ ಪ್ರಶಸ್ತಿ ಒವ್ವಿತ್ತಂಡಲ ತನ್ಕಲಿಗೆ ಶ್ರೀಯುತ ಗಂಗಾಧರ ಶೆಟ್ರಿಗೆ ತಿಕ್ಕಡು ಪಂದು ಎಂಕುಲು ನಟ್ಟೊಂದು ದಯಮಲ್ತದು ಈ ರಡ್ಡು ಪಾತೆರೆಗೂ ಈರ್ನೊಂಜಿ ಅನಿಸಿಕೆ ಈ ಪೊರ್ತುಡು ಪಂಡನೋಡು ಎಂಕ್ಲೆರ್ದು ಎಲ್ಲಿಯ ತಮ್ಮನ ಕೊರ್ದು ರಡ್ಡು ಪಾತೆರ್ಪವನು ಅವು ರುಚಿ ಇತ್ತಿನ ಉಪ್ಪು ಪುಲಿ ಖಾರ ಪುರ ಸದರಿ ಇತ್ತಿನ ಬಂದು ಕೇನ್ ನಂಚಿತನ ಎಂಕಲ್ ನಂಜಿ ಪೊರ್ತು ದಯಮಲ್ತದ ಶ್ರೀಯುತ ಗಂಗಾಧರ ಶೆಟ್ರ್ ಅಳಕೆ ಸುರುತಾದು ಯಾನ್ ನಮ್ಮೊಂದು ಬೈದಿನ ಮಹಾಗಣಪತಿ ದೇವಿರು ಕಲಾಮಾತೆ ಸರಸ್ವತಿ ಅಂಚನೆ ಎಂಗೆ ಜನ್ಮ ಕೊಡ್ತಿನ ಅಪ್ಪಮ್ಮನೇನದು ಏನ ಈ ಪಾತಿರನು ಸುರು ಮಲ್ಪೆ ಎಂಕಿನಿ ಮಸ್ತ್ ಸಂತೋಷ ಆಪುಂಡು ದಾಯಪನ್ನಾಗ ಎಂಕಿ ಜನ್ಮ ಕೊಡ್ತಿನ ಅಪ್ಪ ಇತ್ತೆರಡಲ್ಲ ಎನ್ನ ತುಳುವ ಅಪ್ಪನ ಈ ಚಾವಡಿ ಎಂಗೆ ಸನ್ಮಾನ ಅಂಡತ ಇಂಕ ಮಸ್ತ್ ಸಂತೋಷ ಸಮಾಧಾನ ಆಂಡು ಸಾಧಾರಣ ಒಂಜಿ 45 ವರ್ಷದಿಂದ ನಾನು ಕಲಾಸೇವೆ ಮಲ್ತೊಂದುಲ್ಲೆ ಮಸ್ತ್ ಕೊಡಿಡು ಸನ್ಮಾನ ಇತ್ತುಂಡಲ್ಲ ಅಪ್ಪ ಎಲ್ಲಡೊಂಜಿ ಎಂಕ್ ದಾಲ ತಿಕ್ಕಿಜತ ಪನ್ಪಿನ ಬೇನೆ ಎನ್ನ ಮನಸ್ಸುಡು ಇತ್ತುಂಡು ಅವೇನು ಸ್ಪಷ್ಟ ಪನ್ಪೆ ಪಂಡ ಎನ್ನಡ್ದು ಕಿರಿಯಲೆಕ್ಲೆಗೆ ಆಂಡು ಏನನ್ನು ದಾಯ ಗುರುತಿಸಿದ್ದೀರು ಮುಕುಲು ಆಂಡ ಯಾನ್ ಕೇಂದಿಜಿ ಇನ್ನೆ ಅಕುಲಾದೆ ನಾನು ಗುರುತಿಸಿದೆ ಎಂಗಿ ಸನ್ಮಾನ ಕೊರ್ನೇಕೆ ಯಾನ್ ಮಸ್ತ್ ಅಕ್ಲೆಗೆ ಎನ್ನ ಉಡಲ ಸ್ವಲ್ಮೇನು ಸಂದಾಂದುಲ್ಲೆ ಬೊಕ್ಕೊಂಜಿ ಯಾನ್ ಮುಲ್ಪ ಮಾತೇರ್ನ ಎದುರು ಬಂದ್ಬಿಂದಾನೆ ಪನ್ನಾಗ ಈ ನಾಟಕ ಕಲಾವಿದೆ ಆ ಎದುರು ತೆಲ್ತೊಂದು ಪರ ಯಾವು ಆಂಡ ಆಯನ ಮನಸ್ಸು ಏತು ಬೇನೆ ಉಂಡು ಆ ಏತು ಕಷ್ಟ ಉಡುಲ್ಲೇ ಪಂದು ಆ್ಯಕ್ಚುಲಿ ಸಮಾಜ ತೆರಿಯನೋಡು ಆಯ್ ಒವೆಲ್ನ ಪನ್ಪುಜೆ ಆಯ್ ತೆಲ್ತೊಂದುಪ್ಪೆ ದಾಯ ಪನ್ನಗ ಆಯೆ ಜನಕ್ಲೇನು ತೆಲಿಪಾಯರೆ ಜನಕ್ಕೆಲ್ಲ ಬೇಜಾರು ಮದಪಾಯರು ನಟನೆ ಮಲ್ತುಂದುಲ್ಲೆ ಅಂಚೆನೆ ಕೆಲವು ಪಂತ ನಾಟಕ ಹಾಪುಂಡು ಐಟ್ ಬೆಸ್ಟ್ ಆ್ಯಕ್ಟರ್ ಅಂಚೆನ ಪ್ರೈಸ್ ಮತ ತಿಕ್ಕೊಂಡು ಅಂಡ್ ಅವು ದಾಲ ಪ್ರೇಜನಿಜ್ಜಿಂದ ಎನ್ನ ಭಾವನೆ ದಾಯ ಪಂಡ ಯಾನು ಗೌರ್ಮೆಂಟ್ ಕಾಲೇಜ್ದ ಬೆಸ್ಟ್ ಆರ್ಟಿಸ್ಟ್ ಬೆಸ್ಟ್ ಆ್ಯಕ್ಟರ್ BCom ಮಲ್ದೆ ಅಂಡ್ ಹೆಂಗೆ ಜಾಬ್ ತಿಕ್ಕಿಜಿ ಒಂಜಿ ಕೆಲ್ಸಕ್ಕೆ ಏರ್ಲ ಹಿಂಗೆ ಸಹಾಯ ಮಲ್ತಿಜೀರು ದಾಯ ಮಲ್ತಿಜೀರು ಬಂದು ಹೆಂಗೆ ಗೊತ್ತಿಜಿ ಆ ಮಾತಾಡಲಿಕ್ಕೆ ಎಂದೆ ಜನಾರ್ದನ್ ಪೂಜಾರಡಕ್ಕೆ ಎಂದೆ ರಮನಾಥ್ ರೈಕುಳ್ಳಕ್ಕೆ ಎಂದೆ ಮಾತಾಡಲಿಕ್ಕೆ ಎಂದೆ ಅಂಡ್ ಒಂದೇನು ಏರ್ಲ ಒಂಜಿ ಗಣನೆಗೆ ದೊತ್ತೊಂಜೇರು ಎಂಕಲ್ನ ಪ್ರಾಯಾಂಡ್ ಯಾನ್ ದಾದ ಪನ್ಪನ ಏರೆಗೆ ಮೆರಿಟ್ ಉಂಡ ಅಕ್ಲಿಗೆ ಸರ್ಕಾರದೊಂಜಿ ಕೆಲಸ ದಿಕ್ಕು ನಂಚಿನ ಒಂಜಿ ವಿಷಯನು ಮಲ್ಪುಡು ಬಂದ ನಿಕಳ ಕೈಯೊಡ್ಡುದಕ್ಕೇನು ದಾಯ ಪನ್ನಾಗ ಕೆಲವರೆ ಮಸ್ತ್ ಬೇಜಾರು ಉಪ್ಪುಂಡು ಯಾನ್ ಈತ ಸರ್ವಿಸ್ ನಾಟಕ ದಾಲೇಜಿ ಒಂಜಿ ಸ್ಪೋರ್ಟ್ಸ್ ದಾಯಕ ಮರ್ಯಾದೆ ಉಂಡು ಅಂಡ ನಾಟಕದಾಗ ದಾಲೇಜಿ ಆ ನಾಟಕ ಮಲ್ಪಿ ಪೋಪೆ ಅಂಡ ಮುಗಿನ ಎಂಕಿಲು ನಾಟಕೋಸ್ಕರ ಮಸ್ತ್ ಕಷ್ಟ ಬೈದ ಅಂಡ ಇತ್ತದ ನಾಟಕ ಅಂತೆ ಸುಖ ಅಂದು ಪನೊಲಿ ಯಾನ್ ನಾನು ಸುರುಟು ಸ್ಟೇಜಿಗೆ ಅಂತೀನಿ BMI ಸ್ಕೂಲು ಶ್ರೀನಿವಾಸ ಮಯ್ಯ ಪನ್ಪಿನ ಮಾಸ್ತಿತ್ತೇರು ಆರು ಪಂಡೇರಿ ಪೊಣ್ಣ ಪಾರ್ಟ್ ಮಲ್ಪೊಡು ಯಾನ್ ಪೊಣ್ಣ ಪಾರ್ಟ್ ಒಂಜಿ ಮಲ್ಪುಜಿ ಬಂಡ
ಪೊಣ್ಣಪಾಡು ಮಲ್ತಿದ್ರೆ ನೀನು ನೆಟ್ಟು ಸುಳಲ್ದ ಬೇತಾಗಿ ನಿನ್ನ ಬಿರಿತೆ ಚೋಲ್ದೆಪ್ಪೆ ಬಂಡೇರು ಅದಕ್ಕೆ ನಾನು ಪೋಡಿದು ಮಲ್ತೆ ಆಂಡ ಇತ್ತೆ ಅಂಚ ಬಂಡೇರಡ ಚೋಲಿದೆ ಎತ್ತೆರಡು ಅಕ್ಕುಲೇ ಪತ್ತಾದು ಕಡಪೋಡಾವು ಅಂಚೊಂಡಿತ್ತದು ಸ್ಥಿತಿ ಬೊಕ್ಕ ಎನ್ನಾನು ಇಂಚ ಪಿದೈ ರಾಮುಲಿ ತಿನಿ ಕುದೋಳಿ ಯುವಕ ಸಂಘ ಈಗ ಮಸ್ತ್ ಸಾಹಿತಿ ನಕುಲು ಸೀತಾರಾಮ್ ಕುಲಾಲ್ ಬೊಕ್ಕ ಮಚೇಂದ್ರನಾಥ್ ಪಾಂಡೇಶ್ವರ್ ಮಚೇಂದ್ರನಾಥ್ ಉಳ್ಳಾಲ್ ಸಂಜೀವ್ ಅಡ್ಯಾರ್ ಬೊಕ್ಕ ಭೋಜಸ್ವರ್ಣಿರು ಅಂಚ ಮಸ್ತ್ ಜನ ಮಾತಿರ್ನಲ್ಲ ಪುದರ್ ಪಂಡ ಐತೆ ಪುರ್ತಾವಂದು ಅಂಚ ಸಾಧಾರಣ ಎಂಕ್ ಮಾತನಿಕುಲು ಸಹಕಾರ ಕೊಡ್ತು ಐಡ್ಲೇ ಚಾನ ಸೊಲ್ಮೆ ಸಂದನ ಪನ್ನಾಗ ಈ ಅಭಿಮಾನಿಲಿ ಎಂಕ್ ಪ್ರೋತ್ಸಾಹ ಕೊಡ್ತು ಏನ ನೀ ಸಿರಿ ಚಾವಡಿ ತಮ್ಮನ ತಿಕ್ಕುಲೆಕ ಬಲ್ತೇರಿ ಆಯ್ಕೆ ಮಸ್ತ್ ಸೊಲ್ಮೇನು ಸಂದ ಒಂದಿಲ್ಲ ಅಂಚ ಪಂಡದು ಎನ್ನೆ ಇಲ್ಲಿ ಪಾತಿರನ್ನು ಮುಗಿಪೆ ಈ ಅವಕಾಶ ಕೊರನಿಕ್ಕೆ ಯಾನ್ ಇದು ಅಕಾಡೆಮಿದ ಮಾತ್ರೆಗಳ ಸೊಲ್ಮೆ ಸಂದ ಒಂದು ಎನ್ನ ಪಾತಿರನ್ನು ಮುಗಿಪೆ ಎಂಕ್ಲ ಅಭಿಪ್ರಾಯ ಇರೇಗೊಂದು ಕಮ್ಮಿಯಾಡು ಪಂದು ನನ್ನಲಾತ್ ತಿಕ್ಕಡು ಪನ್ಪುನ ಅಂಚಿತನ ಅಂಗದಿ ಒಂದು ದುಂಬತ್ತೊಂದುಲ್ಲ ಇರ್ನಂಚಿನ ಕಲಾವಿದರು ನನ್ನಲಾತ್ ಉಲ್ಲೇರು ಪನ್ಪುನ ಖುಷಿ ತೊಟ್ಟುಗು ತುಳು ರಂಗಭೂಮಿ ನನ್ನಲಾತ್ ಬುಲೆವೊಂಡು ಪನ್ಪುನ ಅಂಚಿತನ ನಂಬೊಲ್ಗೆ ದೊಟ್ಟುಗು ದುಂಬತ್ತೊಂದು ಬಂದುಲೆ ಇನಿ ತುಳು ನಾಟಕ ಪರ್ಬದ ರಡ್ನೇ ದಿನ ಇನಿ ಈ ತೆರಿನಗ ಪನ್ಪುನ ಅಂಚಿತನ ಒಂಜಿ ನಾಟಕ ಈ ಸಭಾ ಕಾರ್ಯಕ್ರಮದ ಬೊಕ್ಕ ಈ ಚಾವಡಿ ನಡಪುಡು ನೇನು ಮಲ್ತು ತೋಜ್ಪವನಕುಲು ಅಭಿನಯ ಕಲಾವಿದರು ಮಂಕುಡೆ ಕುರ್ತಮುಗೇರು ಅಂಚಿನ ಕಲಾವಿದರಿನ ಇತ್ತೆ ಒಂಜಿ ಎಲ್ಲಿಯ ಮಟ್ಟದ ಗುರುತಿಸೋದಿಲ್ಲ ಗೌರವಿಸೋದಿಲ್ಲ ಸಂಬಂಧಪಟ್ಟಿನಾರು ಶ್ರೀಯುತ ಹೇಮಚಂದ್ರರು ದಯಮಲ್ತದ ಚಾವಡಿಗೆ ಬರಡು ಬಂದು ಭಿನ್ನಯ ಮಲ್ತೊಂದುಲ್ಲೆ ಮಾತ ಕಲಾವಿದರು ಮೇಕಪ್ ಉಡುಲ್ಲೇರು ಇತ್ತೆ ನಮ್ಮ ದುಂಬು ಶ್ರೀಯುತ ಹೇಮಚಂದ್ರ ಮಾತ ಕಲಾವಿದರನ ಪರವಾದ ಅರೇನು ಈ ಪೊರ್ತುಡು ಸಮ್ಮನ ಮಲ್ತೊಂದುಲ್ಲ ಈ ತೇರಿನಾಗ ಪನ್ಪುನ ಚಿತನ ನಾಟಕನು ನಮ್ಮ ಸಭಾ ಕಾರ್ಯಕ್ರಮದ ಬೊಕ್ಕ ಇನಿ ಎರಡನೇ ದಿನದ ತುಳು ನಾಟಕ ಪರ್ಬದ ಉಚ್ಚಯದ ದೊಂಡ ಈ ಸಂದರ್ಭಡು ಮಕ್ಕಳು ನಾಟಕನು ಮಲ್ತ ತೋಜ್ಪವರೆಲ್ಲರೆ ನಾಟಕ ಕ್ಷೇತ್ರಗೂ ರಂಗಭೂಮಿ ಕ್ಷೇತ್ರಗೂ ನನ್ನಲಾತ್ ಕಲಾವಿದರಿನ ಕನಲೆ ಆ ನಿಲೆಟ್ಟು ತುಳು ಭಾಷೆ ಸಂವಿಧಾನದ ಎನ್ಮನೆ ಪರಿಚ್ಛೇದಗೂ ಸೇರುಡು ಒಲ್ಪತ್ನಲ ತುಳು ಗಲ್ಕೊಂದಿತ್ತಂಡ ಮೆನ್ಕೊಂದಿತ್ತಂಡ ತುಳು ಭಾಷೆ ದಾಯಿಗ್ ರಾಜ್ಯದ ಅಧಿಕೃತ ರಾಜ್ಯ ಭಾಷೆ ಆಪುಜಿ ಆಯ್ತ ಒಟ್ಟುಟ್ಟುಗು ದಾಯಿ ಸಂವಿಧಾನದ ಎನ್ಮನೆ ಪರಿಚ್ಛೇದಗೂ ಸೇರುಜಿ ಪನ್ಪನೇನು ನಮಲಾತು ಕಂದುಲ ಒಂಜಿ ನಮ್ಮ ಪೊರ್ಂಬಾಟ ಹೋರಾಟ ಪನ್ಪನ ಪಾತಿರನ್ನು ಪಂಡದು ನಮ್ಮ ಬಂದುಲೆ ಇತ್ತೆ ಮೇರೇನು ಸಮ್ಮನ ಮಲ್ತ ನೆತ್ತ ಒಟ್ಟುಟ್ಟಿಗೆ ನಮ್ಮ ಅಕಾಡೆಮಿದ ರಾಜ್ಯ ಮಟ್ಟದ ಪನ್ಪುನ ನಿಲೆಟ್ಟು ಒಂಜಿ ಸರ್ಟಿಫಿಕೇಟ್ ಮಾತ ಕಲಾವಿದರಿಗ್ಲ ಕೊರೊಂದುಲ್ಲ ಆ ಒಲ್ಪಲ ನಿಕ್ಲೆಗೆ ಸಹಾಯ ಆಪುಂಡು ನಿಕ್ಲನ ಈ ರಂಗಭೂಮಿ ಕ್ಷೇತ್ರದ ಒವ್ವಾಂಡಲ ನಿಕ್ಲೆಗೆ ಒಲ್ಪಾಂಡಲ ಸಂಬಂಧಪಟ್ಟಿನ ದಾಖಲೆ ಕೊರ್ಲೆ ಪನ್ನಗ ನಮ್ಮ ಅಕಾಡೆಮಿದ ಮಲ್ಲ ಒಂಜಿ ಸರ್ಟಿಫಿಕೇಟ್ ನಿಕ್ಲೆ ಲಾಭಗು ಬರ್ಪುಂಡು ಪಂಡಂದು ಕಾರ್ಯಕ್ರಮನು ದುಂಬತ್ತೊಂದುಲ್ಲ ಬಂದುಲೆ ನಮ್ಮ ದುಂಬು ಬಿನ್ನಿರಾದಿಪ್ಪುನಾರು ಶ್ರೀಮತಿ ಧನಲಕ್ಷ್ಮಿ ಬಂದುಲೆ ಶ್ರೀಯುತ ಮಾಜಿ ಸಚಿವರು ಪ್ರಮೋದ್ ಮಧ್ವರಾಜ್ ಅವೇತೋ ಕಾರ್ಯಕ್ರಮ ಇತ್ತಿಂಡಲ ನಮ್ಮ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಸಿರಿ ಚಾವಡಿ ಆ ಪುರಸ್ಕಾರದ ದೊಂಡ ಐಕ್ ಬತ್ತದು ಐತ ಒಟ್ಟುಟ್ಟಿಗೆ ತುಳು ನಾಟಕ ಪರ್ಬದ ಈ ಕಾರ್ಯಕ್ರಮದ ಸಭಾಲೇಸನ ಪೊರ್ಲು ಮಲ್ತ ಕೊರಿಯರು ಎಂಕ್ಲ ಕುಸಿ ನಿತ್ಯ ಏಪಲ ನಮ್ಮ ಕಾರ್ಯಕ್ರಮಕ್ಕೂ ನಮ್ಮ ತುಳು ಅಪ್ಪಿನ ಸೇವೆಗೆ ಇಂಚಿನ ಕಾರ್ಯಕ್ರಮ ಮಲ್ಪು ಅಂದಾಂಡ ಐಕ್ ಇರ್ನ ಸಹಾಯ ಸಹಕಾರ ಈ ರೆಕಡ್ ಪಂಡಿ ಲೆಕ್ಕನೆ ಉಪ್ಪಡು ಪಂದು ಕೇಂಡೊಂದು ಇರೆಗ್ ಸೊಲ್ಮ ಸಂದಾಯ ಮಲ್ತೊಂದುಲ್ಲ ನನ್ನ ದುಂಬತ್ತ ನಮ್ಮ ಗುರ್ಕಾರ್ಲು ಪಂಡೇರು ಕುಡ್ಲದ ಇತ್ತೆದ ಉಳ್ಳಾಲದ ರಾಣಿ ಹಬ್ಬಕ್ಕ ಪಂಡ ಅವು ಶ್ರೀಮತಿ ಧನಲಕ್ಷ್ಮಿ ಗಟ್ಟಿಂದು ಆರು ಒಯ್ಟಿಲ ಒಂಜಿ ಸಂಘಟನೆಗ್ಲ ಸರಿ ಸೇವೆಗ್ಲ ಸರಿ ಎಂಸಿ ಮಲ್ತೆರ್ನಂಡ ಇಂಕುಲು ಚಪಕ್ಕಂದ ಅಡೆಗೆ ಕುಲ್ಲುಡು ಅಂಚಿನ ಒಂಜಿ ತಾಕತ್ತದ ಶ್ರೀಮತಿ ಧನಲಕ್ಷ್ಮಿ ಗಟ್ಟಿ ಇತ್ತೆ ನಮ್ಮದು ಮುರಡ್ಡು ಪಾತಿರ ದೊಟ್ಟುಗು ಮುಖ್ಯದ ಬಂದುಲೆ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಕರ್ನಾಟಕ ಸರ್ಕಾರದ ಕನ್ನಡ ಬುಕ್ಕ ಸಂಸ್ಕೃತಿ ಇಲಾಖೆದ ಮುತಾಲಿಕೆಡ ನಡಪುನಂಚಿನ ಸಿರಿಚಾವಡಿ ಪುರಸ್ಕಾರದ ತಮ್ಮನದಲ್ಲೇಸದ ಗುರ್ಕಾರ್ಲು ಎನ್ನ ಆತ್ಮೀಯರು ಅಂಚೆನೆ ತುಳುಟ್ಟು ಅಂಚೆನೆ ಕನ್ನಡೊಡ್ಲುಂಡು ಆಡು ಮುಟ್ಟದ ಸೊಪ್ಪಿಲ್ಲ ತುಳು ಅಕಾಡೆಮಿ ಇನಿತ್ತ ದಿನೊಟ್ಟು ಮುಟ್ಟಂದಿನ ಕ್ಷೇತ್ರ ಇಜ್ಜಿ ಪನ್ಪನ ಪೆರ್ಮೆದ ತುಳು ಅಪ್ಪೆನ ಮಗೆಯಾದ ಇನಿ ತುಳು ಭಾಷೆನು ಬಾರಿ ಪೊರ್ಲುಡು ಒಂಜಿ ಕವಿ ಪನ್ಪೇರು ಏತು ಪೊರ್ಲುದ ಭಾಷೆ ನಮ್ಮ ತುಳು ಸಾರ ಎಸಲದ ಅವು ತಾಮರೆ ಕೇನಿ ಕೆಬಿಕ್ ಅಂಚೆನೆ ಪಂಡಿ ಬಾಯಿಗ್ ಉರ್ಕೊಂಡು ಅಮೃತದ ನೊರೆ ನೊರೆನ್ ದಯಾನಂದಜಿ ಇತ್ತೆತ್ತು ಎಂಕ್ಲೆನ ಕಾಲೇಜ್ ದಿನೋಡ್ ದಿಂಚಲೆ ಯಾನ್ ಎಕ್ಕಡ ಪಂಡೆ ಓಲಾಂಡಲ ಒಂಜಿ ಆಟಿದ ಕೂಟ ಅತನ ವಾಂಡ ಲೇಸಿಗೆ ಪೋಡುಂದಾಂಡ ತುಳುತ್ತ ಒಂಜಾತ್ ಪೆರ್ಮೆದ ಆ ಪದಕ್ಕುಲೇನಿ ಯಾನು ಕಲ್ತಿನಿಂದಾಂಡ ಅವು ದಯಾನಂದ್ ಸರ್ಜಿನೊಟ್ಟಿಗೆ ಒಂಜಾತ್ ಕಾರ್ಯಕ್ರಮದ ಒಟ್ಟುಗುಪ್ಪು ಅರ್ನ ನಿರೂಪಣ ಒಂಜಿ ಚಾಕಚಕ್ಯ ತಪ್ಪು
ಬಂದುಳೆ ಒಂಜಿ ಇಲ್ಲಗ್ ಒಂಜಿ ಯಜಮಾನೆ ಅತ್ತನ ಗುರ್ಕಾರ ಸರಿ ತಿಂದಾಂಡ ಆ ಕುಟುಂಬ ಸರಿ ಇಪ್ಪುಂಡು ಅಂಚೆನೆ ಬೆತೆ ಬೇತೆ ಮರ್ಗಿಲ್ಡು ಇಡೀ ಒಂಜಿ ಕುಟುಂಬಗ ಪೆರ್ಮೆದ ಪುಗಾರ್ತೆ ತಿಕ್ಕೊಂಡು ಪನ್ಪಿನೇನು ಸಾಧನೆದ ಮೂಲಕ ತೋಜಾದು ಕೊರ್ತಿನಾರು ಇನಿ ದಯಾನಂದ್ ಜಿ ಕತ್ತಲ್ ಸರ್ ಬೊಕ್ಕಾಕ್ಲೆನ ಇಡೀ ಕೂಟದಕ್ಲು ಸುರುಕ್ಕಾದಿ ಅನಕ್ಲೆಗ್ ಇಡೀ ಎಂಕ್ಲೆನ ಜಿಲ್ಲೆದ ಜನಕುಲ ಪರವಾದ ಸೋಲೋಯ್ತದು ಸೊಲ್ಮೆ ಸಂದಾಯ್ತ ಮಲ್ಪುವೆ ಎಂಕ್ಲೇನು ಮೋಕೇಡು ಎದುಕೊನ್ನಾಗ ಐತೊಟ್ಟಿಗೆ ಪ್ರಾಸ್ತಾವಿಕದ ಪಾತೆರಡು ಒಂಜಾತ್ ಕಿನ್ಕು ನಂಚಿನ ಮನಸ್ಸಿಗೆ ಬೇನಾಯ ನಂಚಿನ ಒಂಜಿ ಪಾತೆರ ಪಂಡೇರು ಎಂಕ್ಲೇನ ಮಧ್ವರಾಜ್ಜಿ ಪಂಡೇರು ನಮಕ್ ಏಪ ಕಿನ್ಕುನಕ್ಲು ಉಲ್ಲೇರಿಂದಾಂಡ ನಮ್ಮ ಅಪ್ಪಗ ಬುಳೆವಾ ಪಂದಿ ಎನ್ನೋಡಿಗೆ ವೆನ್ ಸಮ್ ಒನ್ ಕ್ರಿಟಿಸೈಸ್ ಯು ಆರ್ ಎಂಪವರಿಂಗ್ ಅನ್ ದಿನಾಲ ಎನ್ನೋಡಿಗೆ ನಮ್ಮ ಪೊಕ್ಕಡೆ ಸಾಧನೆ ಮಂತೊಂದು ನಮಕ್ ಬೆರಿ ಬೊಟ್ಟೊಂದಿತ್ತದು ಈ ಬಾರಿ ಭಯಂಕರ ಪಂಡಂದಾಂಡ ಉಲೈಡ್ ದಾದನ ಉದಲ್ ಗೊಬ್ಬುಣ್ಣೊಂದು ಲೆಕ್ಕ ಅಂದು ಎನ್ನೊಂದು ಬಂದುಳೆ ಇನಿ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಮೂಲಕ ಪಂಚದ್ರಾವಿಡ ಭಾಷೆಡು 4 ಭಾಷೆಗೂ ಮಾತ ಮಾನ್ಯತೆ ತಿಕ್ಕಂದಂಡಾಂಡಲ ನಮ್ಮ ತುಳುವಪ್ಪೆ ಇನಿ ಕಾಂಡಲಕ್ಕಂದಾನಗ ನಮ್ಮ ಪನ್ಪ ಎನ್ನ ಒಂಜಿ ಏಪಲೊಂಡು ತುಳು ಕಾರ್ಯಕ್ರಮಕ್ಕೆ ಪೋಯಿನಾಗಲು ತುಳುವೆ ರೆಂಕುಲು ತುಳುವ ಬಾಲೆದ ಜೋಕುಲು ಬತ್ತಿ ಬಾಕಲು ಜತ್ತಿ ಬಾಕಲು ಪೆರ್ಮೆ ಕೊರ್ಪುನ ಕಣ್ಣುಲು ಒಂದು ಪನ್ಪ ಆಂಡ ಅಣ್ಣೆ ಪಂಡಿಲಕನೆ ಅಂಚೆನೆ ಮಿತ್ತ ಚಾವಡಿಡು ಓಲಗಾಯಿನ ನಮ್ಮ ಮಾತೆರ್ನಲ ಅಭಿಪ್ರಾಯ ಒಂಜೆ ದಾಯ ತುಳು ಭಾಷೆಗೆ ಸರಿಯಾಯಿನ ಮಾನ್ಯತೆ ತಿಕ್ಕೊಂದಿಜ್ಜಿ ನಮ್ಮ ಏತು ತುಳು ಭಾಷೆನು ಪಾತೆರ್ವಾನ್ ಯಾಲ್ನ ಇತ್ತೆ ಪಾತೆರೋಡು ಎನ್ನ ಇಂಗ್ಲೀಷನು ಕನ್ನಡವನ್ನು ಸೇರ್ಸಾಯ ನಿಕ್ಲು ಗೊತ್ತುಪ್ಪು ನಮ್ಮ ತುಳು ಭಾಷೆದ ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲೆದಕ್ಕಲು ಮಾತ್ರ ಬೇತೆ ಊರಿಗೆ ಪೋಯಿ ಕೂಡಲೇ ನಮ್ಮ ಅಡೇನೆ ನಮ್ಮ ಭಾಷೆ ಎಲ್ಲ ಚೇಂಜ್ ನಮ್ಮ ವೇಷಭೂಷಣ ಎಲ್ಲ ಚೇಂಜ್ ಹಾಕೊಂಡು ನಮ್ಮ ಪಾತೆರದ ಕತೆ ಏಪ ಫ್ಲೈಟ್ ಹಿಡ್ದು ಜಪ್ಪುವನ್ನ ಅಪ್ಪಗ ಸಡಕ್ಕ ಚೇಂಜ್ ಅವೇ ನಿಕ್ಲು ಕೇರಳ ತಮಿಳ್ನಾಡಿಗೆ ಮಾತ ಪೋಲೆ ಕೇರಳಗೆ ಯಾನು ಒಂಜಾತು ಸಲ ಟ್ರೈನಿಂಗ್ಗೆ ಪೋನಾಗ ಅವಳು ಅಂಗಡಿದ ಬಾಕಲ್ಡ್ ಇತ್ತೆ ನಮ್ಮ ತುಳು ಭಾಷೆದ ಅಲ್ಪ ಬೋರ್ಡುಲು ತೋಜೊಂದುಲ್ಲ ಆಣೊಂದು ಅಂಗಡಿದ ಪುದರ್ ಎಂಕ್ಲೆಗೆ ಗೊತ್ತಾವಡಂದಾಂಡ ಎಂಕ್ಲೊಟ್ಟಿಗೆ ಆ ಒಂಜಿ ಮಲಯಾಳ ಭಾಷೆ ಕಲ್ಪಿನಂಚಿನ ಅತನ ಗೊತ್ತಿಪ್ಪಿನ ಜನಕ್ಕುಲೆ ಇಪ್ಪೊಡತ್ತಂದೆ ನಮ್ಮ ಬಿಸ್ನೆಸ್ ಉಪ್ಪು ಅತನ ಒವೇ ಒಂಜಿ ಮರ್ಗಿಲಿಡ್ಲ ನಮ್ಮ ತುಳುವಪ್ಪೆಗೆ ಏತ್ ಗೌರವ ಕೊರಡು ಪನ್ಪುನೇನು ಪ್ರತಿ ಒಂಜಿ ತುಳುವಪ್ಪೆನ ಜೋಕುಲು ನಮ್ಮ ಇನ್ನು ಎನ್ನೋಡಾಪುಂಡು ಬಹುಶಃ ಸಿರಿಚಾವಡಿ ಒಂಜಿ ಪ್ರಶಸ್ತಿ ಪುರಸ್ಕಾರದ ಮೂಲಕ ಸಾಧನೆ ಮಲ್ತಿನಂಚಿನ ಮಾತಾ ಕ್ಷೇತ್ರದಲ್ಲಿ ಇನಿ ತುಳು ಸಾಹಿತ್ಯ ಅಕಾಡೆಮಿ ತೂವೊಂದುಂಡು ಎಂಕಲ ವಿದ್ಯಾರ್ಥಿ ದಿಸೆಟಿ ಆನೆ ಕಡೆ ಪನೊಂದಿತ್ತೆ ಅಣ್ಣೆರಡ ಖಾಲಿ ಒಂಜಿ ಆಟಿದ ಕೂಟನ ಅತನ ಒವ್ವಾಂಡ ಒಂಜಿ ಕಾರ್ಯಕ್ರಮ ಎತ್ತಂದಾಂಡ ಮಾತ್ರ ಎಂಕ್ಲೆಗ್ ತುಳು ಅಕಾಡೆಮಿ ಉಂಡು ಮಾತ್ರ ಇತ್ತಂಡು ಆಂಡ ಇನಿ ಊರರ್ಮೆ ಇಡೀ ಜಿಲ್ಲೆ ಎತ್ತು ರಾಜ್ಯ ಎತ್ತು ರಾಷ್ಟ್ರ ಮಟ್ಟಡು ಇಂಚಿಪ್ಪ ಎಂಕ್ಲೆನ ಒಂಜಿ ರಾಣಿ ಹಬ್ಬಕ್ಕ ಉತ್ಸವ ಒಂಜಿ ನಡತನ ಸಂಸ್ಥೆ ಹಿಡಿದು ಇನಿ ಅಂಚಿನ ಸಂಸ್ಥೆಗಳ ತುಳು ಸಾಹಿತ್ಯ ಅಕಾಡೆಮಿದ ಸಂಪೂರ್ಣ ಸಹಕಾರ ಇತ್ತಿನ ಹಿಡ್ದಾದ್ರ ಕರಿನ ಇರುವ ವರ್ಷಡು ಮಂತಿನ ಎಂಕಲ ಉತ್ಸವಗಲ ಈ ಸಲ ಮಂತಿನ ಉತ್ಸವಗಲ ಎಂಕ್ಲೆಗೆ ರಾಷ್ಟ್ರ ಮಟ್ಟಡು ಒಂಜಿ ಮಾನ್ಯತೆ ಅಂಚೆನೆ ಎಂಕ್ಲೆಗೆ ಗೌರವ ತಿಕ್ಕಂಡು ಪನ್ಪಿನೇಕ್ ಯಾನ್ ಇಡೀ ಎಂಕ್ಲೆನ ರಾಣಿ ಹಬ್ಬಕ್ಕ ಉತ್ಸವ ಸಮಿತಿದ ಲೆಕ್ಕೊಡು ತುಳು ಸಾಹಿತ್ಯದ ಅಕಾಡೆಮಿದ ಗುರ್ಕಾರ್ಲೆಗ್ ಅಂಚ ಮಾತ ಪದುಕಿರೆಗ್ಲ ಯಾನ್ ಸೋಲೋಯ್ತದು ಸೊಲ್ಮೆ ಸಂದಾವೆ ಬಂದುಳೆ ನಮಕು ಗೊತ್ತುಂಡು ನಮ್ಮ ಉಪ್ಪುನ ಅಂಚಿನ ಜನ್ಮ ಉಚಿತ ಸಾವು ಅನಿರೀಕ್ಷಿತ ನೆತ್ತ ನಡುಟ್ಟು ಮನ್ಪುನ ದಾದ ಕಜ್ಜ ಉಂಡ ದಾದ ಸೇವೆ ಉಂಡ ಅವು ಮಾತ್ರ ಶಾಶ್ವತವಾಯಿನಂಚಿನ ನೆಲೆಟ್ಟು ಇನಿ ತುಳು ಸಾಹಿತ್ಯ ಅಕಾಡೆಮಿದ ಗುರ್ಕಾರ್ಲು ಬೊಕ್ಕ ಅಕ್ಲನ ಪದುಕೇರ್ನ ದಾದ ಕನ ಉಂಡ ಐನ ನನಸು ಮಲ್ಪಡುಂದಾಂಡ ರಾಜಕೀಯ ಕ್ಷೇತ್ರದ್ದು ಸಾಮಾಜಿಕ ಕ್ಷೇತ್ರ ಮುಟ್ಟ ನಮ್ಮ ಮಾತೇರ್ಲ ಕೈ ಸೇರಂಡ ಈ ಖಂಡಿತ ಕನ ಬೇಗಡು ಒಟ್ಟುಗೂಡಡು ಅಂಚೆನೆ ವಿಶೇಷವಾದ ಇನಿ ಅಟ್ಟನೆ ಮಂತಿನಂಚಿನ ಈ ಸಿರಿಚಾವಡಿ ಪುರಸ್ಕಾರ ಪಡೆಯಿನಂಚಿನ ಮಾತ ಅಣ್ಣೇರು ಮಲ್ಲಣ್ಣೆ ಪಂಡೇರು ಯಾನ್ಲಪ್ಪಗ ಆಲೋಚನೆ ಮಲ್ತೊಂದಿತ್ತೆ ಮಾತಾ ಕ್ಷೇತ್ರದ ಗಣ್ಯಮಾನ್ಯರ ಗಿನಿಯರ್ನ ಪ್ರಾಯ ದೋಷೋಡು ಅರೆಗೆ ಒವೇ ಒಂಜಿ ವೇದಿಕೆ ತಿಕ್ಕಿದಿಂದಾಂಡಲ ಇನಿ ನಮ್ಮ ಕೇಂದ್ರ ಬೊಕ್ಕ ರಾಜ್ಯ ಸರ್ಕಾರ ಒವೇ ಒಂಜಿ ಕಲಾವಿದರಿಗೆ ಕೊರ್ಪುನಂಚಿನ ಅಕ್ಲೆಗೆ ಮಾಶಾಸನ ದುಪ್ಪು ಅತ್ತಂಡ ಅಕ್ಲು ಒವೇ ಕ್ಷೇತ್ರಡು ದಯಮಂತದ ದುಂಬುದಲಕ ಪರಿಸ್ಥಿತಿ ಇಜ್ಜಿ ಇನಿ ನಮ್ಮ ಸರ್ಕಾರಲು ಒವೇ ಒಂಜಿ ಕ್ಷೇತ್ರಡು ಅವು ಕಲೆಡ್ದು ಪತ್ತಿನ ಸಾಹಿತ್ಯಡ್ದು ಪತ್ತಿನ ಅತ್ತಂಡ ಶೈಕ್ಷಣಿಕವಾದ ಅಕ್ಲು ಮಾನ್ಯತೆ ಅತ್ತಂಡ ಅಕ್ಲು ಪುಗಾರ್ತೆಯನ್ನು ಪಡೆದು ಅಕ್ಲು ಒಂಜಾತ್ ಎಡ್ಡೆಪ್ಪದ ಕೆಲಸವನ್ನು ಸಮಾಜಕ್ಕೆ ಮಂತಿ ತೇರಂಡ ಅಕ್ಲಿಗೆ ಖಂಡಿತವಾಯಿನ ಸೂಕ್ತ ಸ್ಥಾನಮಾನನು ಕೊರ್ಪುಂಡು ದುಂಬುದ ಜನ್ರೇಷನ್ಗೆ ಒಂಜಿ ಮಾತಿರಗಿಲ್ಲ ಈ ಒಂಜಿ ವಿದ್ಯಮಾನ ಗೊತ್ತುಪಡ ಪನ್ಪನ ಎಡ್ಡೆಪ್ಪದ ಒಟ್ಟುಗು ಬಂದುಳೆ
ಈ ಒಂಜಿ ಕೂಟೋಡು ಪಾಲು ಪಡೆಯರ ಬೆತೆ ಬೇತೆ ಕಾರ್ಯಕ್ರಮ ಎತ್ತಂಡ ನಿಜವಾದಲ್ಲ ಆರ ಅಣ್ಣೀರ ಪಂಡಿಲಕ್ಕನೆ ದಾದನ ಅಪ್ಪೆ ಮಟ್ಟೆಲ್ಗೆ ಬತ್ತದ ಕುಲ್ಲು ನಂಚಿನ ಒಂಜಿ ಸೌಭಾಗ್ಯದ ನಿರೇಲಿ ಎಂಕ್ ತಿಕ್ಕದುಂಡು ಬೆತೆ ಬೇತೆ ಚಟುವಟಿಕೆ ಹಿಡ್ದಿಲ್ಲ ಇಂಚಿನ ಚಟುವಟಿಕೆ ಭಾಗವಹಿಸಿನ ಬಹುಶಃ ತುಳು ಅಪ್ಪೆನ ಮೋಕೆ ನನಾತ್ ಜಾಸ್ತಿ ಆದ್ ನನಾತ್ ತುಳು ಅಪ್ಪೆನ ಮಟ್ಟೆಲ್ಡು ಒಂಜಾತು ಜೋಕುಲು ಬುಳೆದು ಬರಡು ಅಂಚೆನೆ ವಿಜಯ ಸಂಸ್ಥೆದಕ್ಲೆಗೆ ಕೊರ್ನಂಚಿನ ಮಾನದಿಗೆ ಅಕ್ಲ ಪುದರಡೆ ಉಂಡು ವಿಜಯ ಗೇಮ್ಸ್ ಟೀಮ್ ಮತ್ತೆ ಅಂಚಿನ ಒಂಜಿ ಅಕ್ಲ ಪುದರ್ದ ಒಟ್ಟಿಗೆ ಅಕ್ಲ ಆ ಸಾಮಾಜಿಕ ಕಳಕಳಿಗೆ ಆ ಸ್ಥಳ ಸಾನ್ನಿಧ್ಯದ ದೈವದೇವಿಯರ್ನ ಸದಾ ಅಕ್ಲೆಗೆ ಆಶೀರ್ವಾದದೊಟ್ಟಿಗೂ ನನ್ನ ದುಂಬತ್ತ ರಾಜ್ಯ ರಾಷ್ಟ್ರ ಮಟ್ಟದ ಪುರಸ್ಕಾರಲ ಬತ್ತದು ತುಳು ಅಪ್ಪೆನ ನಮ್ಮ ಮಾತೇರ್ಲ ಸೇರ್ಸಾದು ಒರಿಪಾಗ ತುಳು ಭಾಷೆನು ಬುಲಿಪಾಗ ಓಡೆ ಪೋಂಡಲ್ಲ ನಮ್ಮ ಭಾಷೆನು ಬುಡ್ದು ಕೊರಂದೆ ತುಳು ಸುರುಕ್ಕು ತುಳುವೆ ಪಾತೇರ್ನ ದಯಪನ್ನಾಗ ಅಣ್ಣೆ ಪಲ್ಲಕ ಸಾಮಾಜಿಕ ಕ್ಷೇತ್ರಗಳು ಬೇತೆ ಬೇತೆ ಕಡೆಟ್ಟು ಪೋನಾಗ ಇತ್ತೆ ಗೊತ್ತೊಂದುಂಡು ಯಾನು ತುಳು ಅಪ್ಪೆನ ಮಗಲ ಅದು ಯಾನದಾಯ ಅಲ್ಪ ಪೋದು ಇಂಗ್ಲೀಷ್ ಪಾತೆರಡು ಆತನ ಹಿಂದಿ ಪಾತೆರಡು ಯಾನು ಒಂಚಿ ಎಲ್ಲೇ ಇನ್ಸಿಡೆಂಟ್ ಕರಿನ ತಿಂಗೊಳ್ಳಿ ಯಾನು ಮೈಸೂರಿಗೆ ಪೋದಿತ್ತೆ ಒಂಜಿ ಪ್ರಶಿಕ್ಷಣ ಎಂಕ್ಲನ ಒಂಜಿ ಅವಧಿಡು ಎಂಕ್ಲು ಅಂತ ತುಳುವೇರಿ ಯಾಲ್ನ ಉಡುಪಿದ ಅಕ್ಕ ಎಂಕ್ಲು ಮತ್ತು ಒಟ್ಟುಕುಲು ಒಂದಿತ್ತ ಎಂಕ್ಲ ತುಳು ಪಾತೇರ್ನ ಈ ಅಂಚಿದ ಉತ್ತರ ಕರ್ನಾಟಕದಕ್ಕಲು ಏನ್ರಿ ನಿಮ್ಮ ತುಳು ತುಳು ಬೋಡಣ್ಣ ಪಾತೇರಪ್ಪೆ ನಿಕ್ಕಲ ಕಲ್ಪವ ಬಂಡ ಮಧ್ಯಾಹ್ನದ ವನಸದ ಬರ್ತರು ನೀ 4 ತುಳು ಬಲೆ ಉನ್ಕಯೇ ಅಲ್ಪ ಕನ್ನಡ ಮಾಯ ನಮ್ಮ ಒವೇ ಒಂಜಿ ಭಾಷೆನು ಮಲ್ಪುನತ್ ನಮ್ಮ ಏಪ ಸ್ವರ ದೆರ್ತದ ತುಳು ಅಪ್ಪೆನ ಭಾಷೆನು ಊರೊರ್ಮೆ ಅತ್ತಂಡ ನಮ್ಮ ಪೋಯಿನವಲು ಪಾತಿರ್ಬನ ಅಕ್ಕಲು ನಮ್ಮ ಭಾಷೆ ಕಲ್ಪರ ಅಂಗಲ್ ಪುಡುಪ್ಪೇರು ಅಣ್ಣ ನಮ್ಮನೆ ಪೋಯಿ ಕೂಡಲೇ ಇಂಗ್ಲೀಷ್ ಕನ್ನಡ ಹಿಂದಿ ಪಾತೆರ ಸುರ್ಮಂದಂಡ ನಮ್ಮ ತುಳು ಅಪ್ಪೆನಿ ಎಂಚ ಬುಳೆಪ್ಪಾವುನಿ ಅಂಚೆನಿ ಎಂಚ ಬೆಳಗಾವನು ಪನ್ಪನ ಚಿಂತನೆನು ನಮ್ಮ ಮಾತ ಒಟ್ಟು ಸೇರ್ದ ಮಲ್ಪುಗ ಇಂಚಿನ ಒಂಜಿ ಪೊರ್ಲ ಕಂಟದ ಕಜ್ಜೊಗು ಎಂಕಲ ಒಂಜಿ ಅವಕಾಶ ಕೊರ್ನಂಚಿನ ಮಾತ ಪದುಕೆರೆಗೆ ಎನ್ನ ಮೋಕೆದ ಗುರ್ಕಾರ್ಲಾಯಿನಂಚಿನ ಸದಾ ಎಂಕ್ಲೆಗೆ ಪ್ರೇರಣೆ ಕೊರ್ಪನಂಚಿನ ದಯಾನಂದ್ ಸರ್ಗ್ ಮಾತೆರೆಗ್ಲ ಸೋಲೋಯ್ತದ ಸೊಲ್ಮೆ ಸಂದಾಯ್ತ ಮಲ್ಪೆ ಸರ್ವೇ ಜನ ಸುಖಿನೋ ಭವಂತು ಅನಿದ ದಿನೊಟ್ಟು ನೆರೊಂದಿತ್ತೇರು ಪೊಣ್ಣುಲ್ದಾಲ ಕಮ್ಮಿ ಇಜ್ಜ ಅಂದ್ ಆಂಡ ಇನಿತ್ತ ದಿನೊಟ್ಟು ಅವೇ ಟೋನ್ ದಾಟಿ ಬದಲಾತನು ಪೊಣ್ಣುಲು ಖಂಡಿತ ಕಮ್ಮಿ ಇಜ್ಜೇರೆಂದು ಆಯ್ನ ನಿಜವಾದ್ಲ ನಮ್ಮ ಶ್ರೀಮತಿ ಧನಲಕ್ಷ್ಮಿ ಗಟ್ಟಿ ಅರ್ನಂಚಿನ ನನಲಾತ ಪೊಣ್ಣುಲಿಡ ನಮ್ಮ ತೂವಲಿ ಪನ್ಪನೆ ಖಂಡಿತ ತೆರಿಯ ಅರೆಗೆ ಸೊಲ್ಮೆ ಸಂದಾಯ ಮಲ್ತಂದು ಬಂದುಲೆ ನಮ್ಮ ತುಳು ನಾಟಕ ಪರ್ಬದ ಒಂಜಿ ಪ್ರಾಯೋಜನದ ನೆಲೆಟ್ಟು ನಮ್ಮೊಟ್ಟಿಗೆ ಸೇರೊಂದು ಮಲ್ತೊಂದಿಪ್ಪನಕ್ಲು ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಒಟ್ಟಿಗೆ ಮಂಗಳೂರು ಮಹಾನಗರ ಪಾಲಿಕೆ ಐತ ಸದಸ್ಯರಾದೇನಿ ಶ್ರೀಯುತ ವರುಣ್ ಚೌಟೇರು ಬೈದೇರು ಬಹುಶಃ ತುಳುಕು ಎಕಡೆ ಗುರ್ಕಾರ್ಲು ಪಂಡ್ಲೆಕನೆ ಬಾರಿ ಪೊರ್ಲುದ ತಂಕ ಎತ್ತಿನ ಒಂಜಿ ಪೊರ್ಮಾಟ ಉಂಡುಂದಾಂಡ ಅವು ಶ್ರೀಯುತ ವರುಣ್ ಚೌಟೇರಡ ಆ ರೀತಿ ಎರಡು ಪಾತೆರ ಬಾಮಿಯೋಡು ರಡ್ಡ ಶುಭ ಹಾರೈಕೆದ ಪಾತೆರ ಪನುಡು ಪದಕ್ಕೆ ಏನೊಂದೊಲ್ಲೆ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಬೊಕ್ಕ ಮಂಗಳೂರು ಮಹಾನಗರ ಪಾಲಿಕೆ ನೆತ್ತ ಒಟ್ಟು ಸೇರಿಗೆಡು 7 ದಿನದ ತುಳು ನಾಟಕ ಪರ್ಬ ಕಾರ್ಯಕ್ರಮ ಮುಲ್ ನಡತೊಂದುಂಡು ನೆತ್ತ ಇನಿತ ಚಾವಡೇಡು ಪುನಃ ಮಾತ ಬಿನ್ನೆರೆಗೆ ಅಂಚನೆ ಮೂಲು ಪುನಃ ಮಾತ ಬಂಧುಲೆಗೆ ನಮಸ್ಕಾರ ಬನ್ನೊಂದು ಇತ್ತ ಹತ್ರನೇ ಮಸ್ತ್ ಜನ ತುಳುತ ವಿಚಾರಡು ಪಾತೆರೆಯರು ಮಾತೆರ್ಲ ಪಾತೆರ್ದ ಬಕ್ಕ ನಮಕ್ ಪಾತೆರ ದಾದ ಪಾತೆರೋಡು ಬಂದ್ಬಿನ ಒಂಜಿ ಯೋಚನೆ ಅಂಡಲ ಮುಲ್ತ ಗುರ್ಕಾರ್ಯರ್ನ ವಿಚಾರಡು ಪಾತೆರೆ ಜಿಡ ತಪ್ಪಾಪುಣು ದಾಯಗಿಂದ ಬಂದಾಗ ಆರು ಅಧ್ಯಕ್ಷ ಆಪಿನಿಯರು ದುಂಬೆ ನಮ್ಮ ನಾಗೇಶನ್ನೇ ಬಕ್ಕ ನಮ್ಮ ಕುಳೇಡು ಒಂಜಿ ತಂಡ ಉಂಡು ಕಲಾಕುಂಭದ ಒಂಜಿ ತಂಡ ಐಟ್ ಯಾರನ್ನ MC ತುಯ್ಯರೋಸ್ಕರನೇ ಬರ್ಪಿನ ಅಂಚಿನೇ ಒಂಜಿ ಪ್ರೇಕ್ಷಕ ವರ್ಗ ಉಂಡು ದಾಯ ಬರ್ಪೇರಿಂದ ಬಂದಾಗ ಆರ್ನ ತುಳು ಆತ ಸ್ಪಷ್ಟವಾದುಂಡು ಐತೊಟ್ಟಿಗೆ ಏತೋ ತುಳುನಾಡದ ತುಳುನಾಡದ ಏತೋ ವಿಚಾರಲು ನಂಗೆ ಕಲ್ಪೆರೆ ದಿಕ್ಕೊಂಡು ಬಂದ್ಬಿನ ಉದ್ದೇಶಡು ಅರೆನ ವಿಚಾರಲು ಕಲ್ಪೆರೋಸ್ಕರ ಬರ್ಪಿನ ಅಂಚಿನ ಜನಕುಲು ಅವು ಏತೋ ಜನಕುಲು ಉಲ್ಲೇರು ಇನ್ನಿತ ಈ ವೇದಿಕೆಡು ನಮ್ಮ ಮಸ್ತ್ ವಿಚಾರ ಪಾತೆರನ್ನು ಪೋನಾಗ ನಮಗೊಂಜಿ ಬೇನೆ ಕೊರ್ಪಿನ ವಿಚಾರದಾದನ್ನು ಬಂದಾಗ ನನ್ನಲ್ಲಿ 8ನೇ ಪರಿಚಯ ಸೇರಿದಜಿ ಪನ್ಪಿನ ಒಂಜಿ ವಿಚಾರ ಅವು ಖಂಡಿತ ಭಗವಂತನ ಕೃಪೆ ಎತ್ತನ ಒಂಜತ್ತು ದಿನ ಸೇರುಂಡು ದಯ ಪನ್ಪೆಂದು ಪನ್ನಾಗ ನಮಕ್ ತುಳು ಭಾಷೆದ ಮಿತ್ತ ಅಭಿಮಾನ ಉಂಡು ನಮಕ್ ಐತ ಬಗ್ಗೆ ಅಭಿಮಾನ ಉಂಡು ದಯಗೆ ಪನ್ಪೆಂದು ಪನ್ನಾಗ ತುಳು ಭಾಷೆ ಅಲಿದು ಪೋತುಜಿ ತುಳು ಲಿಪಿ ಅಲಿಯೊಂದು ಬರ್ಪಿನಂಚಿನ ಸಂದರ್ಭಡ್ಲು ಅವು ಏತೋ ಜವನೇರು ಏತೋ ಕೂಟದ ಕುಲು ಅವಿನ ದೆರ್ತು ಪತ್ತು ನಂಚಿನ ಬೇಲೆನು ಮಂತದೇರು ತುಳು ಭಾಷೆಲ ಓಲ್ಲ ಅಲಿದುಜಿ ಪನ್ಪಿನಗೆ ಏತೋ ಉದಾಹರಣೆಲುಂಡು ಮುರಣಿ ಒಂಜಿ ಸುದೀಪ್ನ ಒಂಜಿ ಕನ್ನಡ ಚಿತ್ರ ಬತ್ತುಂಡೆ ಇಂಗಿನ ಒಂಜಿ ಚಿತ್ರದ ಪುದರ್ ನೆನಪಿಜ್ಜಂಕ್ ಆಂಡ ಆ ಫಿಲ್ಮ್ದ ಒಂಜಿ ಇಂಟರ್ವ್ಯೂದ ಸಂದರ್ಭಡ್ಲ ಸುದೀಪ್ ದಾದ ಪನ್ಪಿಂದಾದ ಬಂದಾಗ ಎನ್ನ ಸುತ್ತಮುತ್ತ ಇಡೀ ಕುಡ್ಲದ ಕುಲೆ ತುಳು ಪಾತೆರ ಒಂದಿತ್ತೇರು ಎಂದು ಪನ್ಪಿನ ಒಂಜಿ ವಿಚಾರ
ಒಂದು ದಯ ಬನ್ಪೆ ಬಂದಾಗ ಓಳ್ತುಂಡಲ ನಮ್ಮ ತುಳುತಕುಲು ನಮ್ಮ ಓಡೆ ಪೋನಾಗಲ್ಲ ಅವಳು ಏರಾಂಡಲ ಅಲೋ ಓಲ್ಲ ಮಾರ ದಾದಾಂಡಲ ಒಟ್ಟದು ಒಂಜಿ ತುಳು ಶಬ್ದಕ್ಕೆ ಏನಂಡ ನಮಕ್ ದಾದನ ಅವಳು ಒಂಜಿ ವೈಬ್ರೇಷನ್ ಫೀಲ್ ಆಪುಂಡಂಕ್ ದಾಯ ವೈಬ್ರೇಷನ್ ಬಂದಾಗ ನಮ್ಮ ಕುಲೇರ ಉಲ್ಲೇರು ನಮ್ಮ ಏರ ಬಂಧು ಮಿತ್ರೇರು ಪನ್ಪಿನ ನಮಕ್ ಒಂಜಿ ವೈಬ್ರೇಷನ್ ಅವು ಓಡೆ ಮುಟ್ಟ ತುಳುತ ವಿಚಾರ ಓಲ್ ಮಾತು ಉಂಡು ಪನ್ನಾಗ ಒಂಜಿ ನಮ್ಮ ಮೊಬೈಲ್ಡಿಲ ಬತ್ತಿಪ್ಪಿನ ನಮ್ಮ ಮಾತು ತೂದು ಪೆರೆ ಯಾವು ಒಂಜಿ ವಿಮಾನದ ಪೈಲಟ್ ಸಮೇತ ತುಳುಟ ಅನೌನ್ಸ್ಮೆಂಟ್ ಮನ್ಪುನ ಅಂಚಿನ ಒಂಜಿ ವಿಚಾರ ನಮ್ಮ ತೂದಿತ್ತ ಅಂಚಾದು ಪುನಗ ತುಳುತ ವಿಚಾರನು ನಮ್ಮ ಆಯ್ನಾತ ಪಸಿರಿಸವನ್ ಉಪ್ಪುಗ ಇಂಚನೆ ಖಂಡಿತವಾಡ್ಲ ತುಳುಕು ಸೋಲು ಆತಜಿ ತುಳು ಭಾಷೆ ಏಪುಗ್ಲ ಸೋಲು ಆಪಿನ ವಿಚಾರನೆಜ್ಜಿ ನಮ್ಮ ಒಂಜಿ ಓಡಾಂಡಲ ಬೇತೆ ಊರು ಪೋಂಡ ನಮ್ಮ ಆ ಊರಿಗೆ ಅಡ್ಜಸ್ಟ್ ಆಗೋಸ್ಕರ ಆ ಊರ್ದ ಭಾಷೆನ ಪಾತ್ರನ ಸ್ವಭಾವ ಆಂಡ ನಮ್ಮ ತುಳು ಅಪ್ಪೆ ಭಾಷೆ ಅವೇನು ಏಪಲ ಮರಪಂದೆ ಅವೇನು ಒರಿಪುನಂಚಿನ ಬೇಲೆ ಇಂಚಿನ ಅಕಾಡೆಮಿದ ಮೂಲಕ ಆವಡು ಅವು ಏತು ಸಂಘ ಸಂಸ್ಥೆದ ಮೂಲಕ ಆವಡು ಪನೊಂದು ಆ ಎಕ್ಕರ್ದ ಒಂಜಿ ಸಂಸ್ಥೆದ ವಿಚಾರಡು ಪನೋಡು ನಾಂಡ ಅಕುಲು ಮಂತಿನ ಸಾಧನೆಗೆ ಆ ಕಟಿಲ್ದಪ್ಪೆ ಉಲ್ಲಲ್ದಿನ ಅನುಗ್ರಹ ಏಪಲ ಉಪ್ಪಡನ್ನು ಪನೊಂದು ನನಾತ್ ಈಗಲ್ಲ ಸಂಘ ಸಂಸ್ಥೆದು ನನಾತ್ ಎಡ್ಡೆ ಸಾಮಾಜಿಕ ಕೆಲಸ ತುಳು ಸಂಘಟನೆಗೆ ಬೋಡಾಪಿನಂಚಿನ ಕೆಲಸ ನನಾತ್ ನಡಪಡೆಂದು ಪನ್ನೊಂದು ಕುರ್ನೆಂಚ ಅವಕಾಶಕ್ಕೆ ವಂದಿಸ ಒಂದು ರಡ್ಡ ಪಾತ್ರ ಮುಕ್ತಾಯ ಮಂತನುಲೆ ಧನ್ಯವಾದ ಇರ್ನ ಪೊರ್ಲ ಪಾತೆರಗು ಸೊಲ್ಮ ಸಂದಾಯ ಮಲ್ತುಂದು ಬಂದುಲೆ ಕಾರ್ಯಕ್ರಮದ ಅಕೇರಿದ ಮುಟ್ಟುಗು ಜೈ ಬತ್ತನಂಚಿತನ ಬಿನ್ನೆರಿಗೆ ಪಂಡ ಈ ಸಭಾ ಲೇಸ್ಗೆ ಸೊಲ್ಮ ಸಂದಾಯ ಮಲ್ಪರ್ ನಮ್ಮ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಸದಸ್ಯರಾಯನ ಶ್ರೀ ಕಡಬ ದಿನೇಶ್ ರೈ ಬರಡು ಪಂದಕ್ಕೆ ಏನೊಂದುಲ್ಲೆ ಐದು ಬುಕ್ ನಮ್ಮ ಈ ಚಾವಡಿಡು ಅಭಿನಯ ಕಲಾವಿದರು ಮಂಕುಡೆ ಕುರ್ತ ಮುಗೇರು ಮುಕ್ಲು ಹಿಡಿದು ಈ ತೇರಿನಾಗ ಪನ್ಪನ ನಾಟಕ ನಡಪರಂಡು ಐಕ ಮಾತನಿಕ್ಲು ಉಪ್ಪೋಡು ಪಂದ ಪಣ್ಣೊಂದು ಇತ್ತೆ ಕಡಬ ದಿನೇಶ್ ರಾಯ್ ಪೊರ್ತು ಪಂಪಿನ ಒಂಜಿ ಅಮೂಲ್ಯ ಸೊತ್ತು ಅವಿನ ನಮ್ಮ ಹಾಲು ಮಲ್ಪಂದೆ ನಾಟಕ ತಂಡದ ಕಲ್ದ ಕ್ಷಮೆನಿಕೆ ಏನೊಂದು ಕಲಾವಿದರಿಗೆ ಬೋಡಾದು ಕಲಾವಿದರಿಗೆ ಇಪ್ಪುನಂಚಿನ ಒಂಜಿ ತುಳು ಭಾಷೆನ ಬಳಿಪಾರ ಬೋಡದ ಕೆಲವೊಂಜಿ ಆತ ಕಾರ್ಯಕ್ರಮ ತಂದಿತ್ತ ಐಟ್ 1,000 ಕಲಾವಿದರನ್ನ ಪಟ್ಟಿನ ಸರ್ಕಾರವು ಕಡಪುಂಡ ಬೇಲೆಲ್ಲ ದಯಾನಂದ್ ಜಿ ಕತ್ತಲ್ ಸರ್ ನಮ್ಮ ತಾಲಿ ಕಡೆ ಕೊರೋನಾ ಟೈಮ್ ಮಲ್ತಿತ್ತ ಆಂಡಲ ಐತ ದತ್ತಾಂಶ ಯೋಜನೆ ಕಲಾವಿದರು ಮಸ್ತ್ ಪಿರವರಿದಿರು ಒಂಜಿ ಸುದ್ದಿ ತೇರಿದ್ದೀನಿ ಐತ ಬಗ್ಗೆ ಅಧ್ಯಕ್ಷರು ಕೂಡ ಮನವಿ ಮಲ್ತೀರು ದಯಮಲ್ತದ ನಮ್ಮ ನೇರ ಪ್ರಸಾರ ತೂವೊಂದಿಪ್ಪಣಂಚಿನ ಕಲಾವಿದರ ದೆತ್ತ ಬಗ್ಗೆ ಗಮನ ಹರಿಸೋಡು ಆ ಮೂಲಕ ಅಕಾಡೆಮಿನಿ ಸಂಪರ್ಕಿಸಿದ ಒಂದು ವಿನಂತಿ ಮಲ್ತೊಂದು ಚಾವಡ್ಡಿತ್ರ ಮಾತ ಮಲ್ಲ ಬಿನ್ನೆರೆಗೆ ಒಂಜೆ ಪಾತ್ರೆಡು ಸೋಲೈತು ಸೊಲ್ಮೆ ಸಂದಾಯ್ತ ಮಲ್ತೊಂದು ಚಾವಡ್ಡಿನ ದುಂಬದಲ್ಲಿಸಿಗೆ ಬುಡ್ದುಗೋರೊಂದು ಕೇನೊಂದುಲ್ಲ ಅಂಚನೆ ಪ್ರತ್ಯಕ್ಷ ಯಾ ಪರೋಕ್ಷವಾದ ಕೈಸಕಾಯ ಮಲ್ತರ ಕಲಾಭಿಮಾನಿಲು ಅಭಿಮಾನಿ ದೇವೇರ್ನಕಳು ಬತ್ತು ಸೇರಿದನ ಕಲಾಭಿಮಾನಿ ಬಂಧುಳು ತುಳುವಪ್ಪೆ ಜೋಕುಳು ಅಂಚನೆ ಮಾಧ್ಯಮದ ಪ್ರತಿನಿಧಿಗಳು ನಮ್ಮ ರೇಡಿಯೋ ಸಾರಂಗ್ FM ದೆತ್ತ ಲೋಬೋ ಸರ್ ಅಂಚನೆ ಸೊರಬಲ್ಪು ಕೊರ್ನಾರು ಅಂಚನೆ ಬಾರಿ ಪೊರ್ಲು ಕಾರ್ಯಕ್ರಮ ನಿರೂಪಣೆ ಮಲ್ತನ ಸಿದ್ದಕಟ್ಟೆ ಮಲ್ಲಿಕ ಶೆಟ್ರಿಗ್ ಅಂಚನೆ ಮಾತೆರೆಗಳ ಒಂಜೇ ಪಾತ್ರೆಡು ಸೋಲೈತು ಸೊಲ್ಮೆ ಸಂದೈತ ಮಲ್ತಂದು ತನ್ನುಕುಳ್ಳ ಮಾತ್ರೆಗಳ ಒಂಜಿ ವಿನಂತಿ ಎದುರು ಚಾತಿಂಡ್ಯದ ವ್ಯವಸ್ಥೆ ಮಲ್ತದ ದಯ ಮಲ್ತದ ನಿಕ್ಲು ಬಂಜಿನ ಗಟ್ಟಿ ಮಲ್ತದ ನನ್ನ ದುಂಬುಗು ಅಭಿನಯ ಕಲಾವಿದರು ಮಂಕುಡೆ ಕುರ್ತಮಗೆರು ಮುಕ್ಳು ಅಭಿನಯ ಮಲ್ಪುಣಂಚಿತ್ನ ಈ ತೆರಿನಗ ಈ ನಾಟಕಡು ನಮ್ಮ ಒಂಜಾತ್ ಸಂದೇಶನು ತೆರೆಯೋನ್ಗ ನಮ್ಮಲ್ಲ ತೆರಿಪಾಗ ಪಣಂದು ನಿಕ್ಲಿಗೆ ಮಾತೆರೆಗಳ ಸೊಲ್ಮೆ ಸಂದಾಯ್ತ ಮಲ್ತಂದುಲ್ಲೆ ನಮಸ್ಕಾರ ಸೋಲ್ಮೆಲು ಜೈ ತುಳುನಾಡ್ ನಮ್ಮ ತುಳುನಾಡ್ ಕಲಾವಿದರು ರಿಜಿಸ್ಟರ್ಡ್ ವಾಮಂಜೂರು ಮಕ್ಕಳು ಕತೆ ಏರು ಬರೆಪೆರು ಪನಿಪಿನ ನಾಟಕನು ಗೊಬ್ಬು ಜಾರೊಳ್ಳಿರು ಎಲ್ಲಂಜಿ 14ನೇ ತಾರೀಕು ಅಂಗಾರೆ ಶಾಂತರಾಮಾಚಾರ್ಯ ಕಲ್ಲಡ್ಕ ವೇದಿಕೆಡು ಸಿಂಗಾರ ಕಲಾವಿದರು ಬಜಗೋಳಿ ಮಕ್ಕಳು ನಮ್ಮುಗೆದ ಬಲ್ಪು ಪನ್ಪಿನ ಕತೆನ ಗೊಬ್ಬು ಧ್ವಜಾರೊಳ್ಳಿರು ಅಂಚನೆ 20ನೇ ತಾರೀಕು KB ಭಂಡಾರಿ ವೇದಿಕೆಡು ವಿಷ್ಣು ಕಲಾವಿದರು ಮದ್ದಡ್ಕ ಆ ದೇವಿರ್ ತುವ್ವಡು ಪನ್ಪಿನ ತುಳು ನಾಟಕನು ಗೊಬ್ಬು ಧ್ವಜಾರೊಳ್ಳಿರು 21ನೇ ತಾರೀಕು ಗುರುವಾರ ಧರ್ಮೇಂದ್ರ ಅಮೀನ್ ವೇದಿಕೆಡು ಸೃಷ್ಟಿ ಕಲಾವಿದರು ನೆಲ್ಲಿಗುಡ್ಡೆ ಬಜಗೋಳಿ ಮುಗಳು ಕಾಲ ತತ್ತಂಡ ಏರೆಲ್ಲ ಬುಡೈ ಪನ್ಪಿನಂಚಿನ ನಾಟಕನು ಗೊಬ್ಬು ಧ್ವಜಾರೊಳ್ಳಿರು 22ನೇ ತಾರೀಕು ದಾಣಿ ಶುಕ್ರವಾರ ಒಂಜೇ ದಿನ ರಡ್ಡು ನಾಟಕ ಮಧ್ಯಾಹ್ನ 2 ಗಂಟೆ 3 ಗಂಟೆ ಮುಟ್ಟ ಶಿವಾನಂದ ಕರ್ಕೇರ ವೇದಿಕೆಡು ನಮ್ಮ ತುಳುವಿರು ಕಲಾ ಸಂಘಟನೆ ಮುದ್ರಾಡಿ ಮುಕ್ಕಳು ಅಮ್ಮ ಎನ್ನಮ್ಮ ಪಂಪಿನ ನಾಟಕ ತೋಜವರು 5 ಬಕ್ಕ 3 ಗಂಟೆ ಬಕ್ಕ ಮಂಜುಶ್ರೀ ಕಲಾವಿದರು ಕುಡ್ಲ ಮುಕ್ಕಳು
ದಿಸೆ ತಿರ್ಗನಗ ಪಂಪಿನ ಚಿತ್ನ ನಾಟಕನು ಗೊಬ್ಬು ತೋಜಾರೊಳ್ಳಿರು ನಿಖಲ ಮಾತಿರ್ನಲ ಸಹಕಾರ ಸಕಾಯ ಆಶೀರ್ವಾದ ಅಭಿಮಾನ ಈ ಮಾತ ತಂಡದ ಮಿತ್ತಿಪ್ಪಡು ನಿಕ್ಲೆಗಾದ್ ನಿಖಲ್ನ ಅಕಾಡೆಮಿ ಕಲೆ ಕಲಾವಿದರನ್ನು ಒರಿಪಾರ ಬುಳಿಪಾರ ಬೆತೆ ಬೆತೆ ಲೇಸನ ಪಾಡೊಂದು ಈ ಲೇಸ್ಗೆ ಮಾತೆರ್ಲ ಪ್ರೋತ್ಸಾಹ ಕೊರಲಿ ಪನೊಂದು ಜುಲೈ 30 ಆಗಸ್ಟ್ 10 ಮುಟ್ಟ 16 ದಿನ ವಿಶೇಷವಾದ 11 ಜೋಕುಲಿನ ತಂಡೊಡ್ದು ಪೌರಾಣಿಕ ಯಕ್ಷಗಾನನು ತುಳುಟು ಗೊಬ್ಬುದ ಜವನಂಚಿನೊಂಜಿ ಮಾಮಲ್ಲ ತುಳು ಯಕ್ಷ ಜಾತ್ರೆ ನಡತರಂಡು ಈ ನಾಟಕ ಪರ್ಬಡು ಸುಮಾರು 7 ದಿನಟು ಎನ್ಮ ನಾಟಕ ಅಂಚನೆ 14 ಜನ ಸಾಧಕರಿಗೆ ಬಲ್ಮನ ತಮ್ಮನ ಅಂಚನೆ ಎನ್ಮ ಜನತ ವೇದಿಕೆ ಎಲ್ಲ ತುಳು ಯಕ್ಷ ಜಾತ್ರೆ 16 ದಿನ 16 ಜನತ ಸಾಧಕರನ ವೇದಿಕೆ 24 ಜನಕ್ಕೂ ಸಾಧಕರಿಗೆ ತಮ್ಮನ ಬಲ್ಮನ ಐತ ಒಟ್ಟುಗು ಜೋಕುಲ್ನ ಬೈಡ್ ಪೊರ್ಲಕಂಠದ ತುಳು ಯಕ್ಷ ಶಬ್ದಲಿನ ಕೇನ್ನಂಚಿತನ ಎಡ್ಡೆಗಳಿಗೆ ತುಳು ಯಕ್ಷ ಜಾತ್ರೆ ಜುಲೈ 30 ಆಗಸ್ಟ್ 10 ಮಟ್ಟ ಈ ಮಾತ ಲೇಸುಗಳ ತನಕುಲ್ನ ಸಕಾಯ ಆಶೀರ್ವಾದ ಉಪ್ಪಡ ನಟ್ಟೊಂದು ನಾನು ದುಂಬು ಅಭಿನಯ ಕಲಾವಿದರು ಗೊಬ್ಬು ತೋಜೌನ ಈ ತೆರಿನಗ
ಅಮ್ಮ ಮೊಬೈಲ್ ಹೋಗ್ತಾರಲ್ಲ ಅವೆಲ್ಲ ಅವೇ ಪ್ರಶ್ನೆಗೆ ಉತ್ತರ ಒರೋರ ಆಲೆಗೆ ದಾದ ಹಾಕೊಂಡು ಕೊಲ್ಲು ತೀರೆ ಬರೋಚ್ಚಿ ಅಪ್ಪು ನೀರು ಬುಡ್ದು ಕುಲ್ಯಾಂಡ ದಾದ ಗತಿ ಸಾಪಲ ಇಂದ ಇತ್ತೆ ಇತ್ತಾಲ ಗೊತ್ತಾಪುಜಿ ಒಬ್ಬ ಡೈಲಿ ಖರ್ಚು ಕುಡಿಪೋತಿ ಕುಂಬುಡಾಗ ತೆಟ್ಟು ಪೋತಿ ನಿಕ್ಕೆ ದಾದ ಹಾಕೊಂಡಿಯಾ ನಿಕ್ಕೆ ಉಳಿಯಂತ್ರೆ ಬರ್ಪು ಜತೆ ಜಿ ಸಂಬಂಧದಾಯಂದು ಪಂಡಿ ಏರಿಯಾ ಮಾಮು ಧನುಷ್ तुला इतना तेगला कारण याने यांना लेखनाडा त्यांच्या पुरा आहे ಧನುಷ್ ಬೇಜಾರ್ ಮಲ್ಕೊಳ್ಚೆ ಧನುಷ್ ಅಲ್ಲೇಚಿಯಾ ಕೊಡು ಅವ ಜಿ ದಾಲ ಬೇಜಾರ್ ಮಾಡ್ಕೊಳ್ಚೆ ಸಂಬಂಧಪಟ್ಟ ಕಾಸು ಅಪ್ಪ ನಮ್ಮನೆ ಬಂದು ದುಂಬು ಕಾಪಾಡು ಕರೆಕ್ಟ್ ಆಗ್ಬೋದು ಅಲ್ಲ ಜಿ ಬೆಂಗಳೂರು ಪೋ ಅಟ್ ಮೂಜಿ ಸಾಕೊಳ್ಚಿ ಈಗ ಬಸ್ ಕೊಡ್ತಾ ಹಾಕೊಂಡು என்ன குருதேவ் டென்ஷன் ஆகும் நம்மட உண்டமா அவபுரப்படு இத நான் கேளு அந்த அத்தியா நான் பெருகுடேನೆ ಅತ್ತ ಆತ್ಮನಗನೆ ಪಂಡೆ ಜೀಲ ಅವಬುರ ಬರ್ತಿ ಜೋಕುಲ ಅವನೇ ದಕ್ಕಾಸಿ ಜೋಕುಲು ಮಾರೆ ಅದಯ್ಯ ಅವನು ಕೇಳನೆ ಬಾಲಕೃಷ್ಣ ಬಾಳ ರಸನ ಬಾಲಕೃಷ್ಣ ಲೆತ್ತ ಆ ಬಾಳ ನೋಡಿ ನನ್ನ ಬಡಿದಿನ ಬಾ ಬೈತಿನತ್ತೆ ಆಡಿಯಾ ಯಾರು ಬೆದ್ದು ಮಲ್ಲ ನಿನ್ನ ಜೋಕುಲ ಅತ್ತ ಹೋಗ ಎನ್ನ ಜೋಕಲು ದೀಕ್ಷಾ ನಾನು ನಿಖಲಂಚಿನ ಫ್ರೆಂಡ್ಶಿಪ್ ನಾನು ಈ ತೆಡು ಎಂಕ ಜೋಕಲಿತ್ತಿ ನಿನ್ನ ಒಬ್ಬ ಪಾಪಗೆ ಒಬ್ಬ ಎಸ್ಟೇಡಿ ಇದಕ್ಕೆ ಗೊತ್ತಾಯ್ತು ಅಂದು ಇದನ್ನ ಕೊಡ್ಪೆ ಮನೆಗೆ ಕೊಡು ಹಾ ಯಾವ ಕೊರಸಿದ ಪೋಪ ಈ ಜೋರು ಬಾಯನ್ನೊಂದು ಪಂಡ್ರಲ್ಲ ಎಕ್ಕಡೋರಿ ಗಿರಾಕಿ ನೇರ ಬಲ್ಲಿ ಏರ್ ಬಣ್ಣ ಗಿರಾಕಿನ ಬಾರ್ದು ಗಿರಾಕಿ ಕೊಡ್ಪ ನಮ್ಮ ಹೌದಾನೆ ಆಟ ಕುಣಿಬೋತಾರ ಇಲ್ಲಿ ಇಡೀ ರಾತ್ರಿ ದಾದ ಜನ ದುಂಬೋರಿ ಎಂಕಿನ ಅಂದೆ ಬೆಂಕಾಲೆ ನಾಳೆ ಕರೀದಿ ಈ ತಿಳಿದಾಯ ಬರ್ತೀನಿ ಮಾರತ್ತು ಒಟ್ಟಾರ ಪಾಪ ಬೋಡಿತ್ರ ಅವು ಯಾರ ಪ್ರಾಯ ಅಂದತಿ ಪ್ರಾಯ ಐಸ್ ಕ್ರೀಮ್ ತಿಂದ್ರೆ ಬಲ್ಲಿ ಐಕಂತು ಅಂಚತ್ತು ಬಂದಿನಿ